ಮುದದ ನಿನ್ನ ಮುದದ ನಿನ್ನ ಕೊರಡಾಡುವೆನು ಅನಾವರತ ಮದವೂರ ವಿಘ್ನೇಶ ದೇವ ಜಗದೀಶ ಅರರೆ ದಯ ಮಹಿಮೆಯನು ಪೊಗಳಲಳವಲ್ಲ ಅರರೆ ನಿನ್ನಯ ಮಹಿಮೆಯನು ಪೊಗಳಲಳವಲ್ಲ ತರಣಿಯ ಕೊತ್ತಿರ್ತ ಮಹಶೇಷ ಕರಿದು ಅರನ ಸುಕುಮಾರ ಸಕಲ ಗಮಗೆ ಸಾಕಾರ ತಲೆಯಳು ವಿಶೇಷ ಮದಪೂರ ವಿಘ್ನೇಶ ಮುದದಿಲ್ದ ನಿಮ್ಮ ಅರಮನೆ ಯುವರಾಜ ಪದ್ಮೇಲಾಗ ಅರಮನೆತ ಯುವರಾಜ ಪದ್ಮೇಲ ಸರಿಟೆ ಅರಸುನ ಕಾರ್ಯಭಾರದು ಪರಿಟೆ ಸಾಯನು ಕರುಪೇನಿ ತಿಡು ಪ್ರೀತಿಡಾನಿ ಗೋಪಾಲಕೃಷ್ಣ ಪರಿಪಾಲನೆ ಮಲ್ಪಲಿ ಪುಟ್ಟನಗಿತ್ತನ ಕೈಯಿ ಕಾರು ಕಣ್ಣು ಬಾಯಿ ಮಾಂತ ಸರಿತನ ವೆಟ್ಟಿಗೆ ನರಮಾನಿಂದಾಪೊಯಿ ಐನು ಆ ಕ್ಷೇತ್ರಡು ಆ ಪಾತ್ರಡು ಉಪಯೋಗ ಮಲ್ತೊಂದು ಜನಕ್ಕಲ್ನ ಹಿತಕ್ಕೂ ಏರು ಕೆಲಸ ಮಲ್ಪೇನೆ ಆಯನೇ ನರಮಾನಿ ಇನಿಕಾನಗ ಕುಂಬಳೆದ ಯುವರಾಜೆಯಾನು ಪಂಡ ಹಕ್ಕಿಜ್ಜಿ ಎನ್ನ ಮಾಮಾಜಿ ಎನ್ನ ಅಪ್ಪೆಮ್ಮೆ ತೀರ್ಪೋನಗ ಎಂಕಲು ಬಾ ಪುರಕ್ಕಲು ಜೋಕುಲು ಎನ್ನ ತಂಗಡಿ ಕೀರ್ತಿ ಚಂದ್ರಿಕೆ ಅಂಚನೆ ಯಾನು ಪದ್ಮರಾಜಿ ಅನಾತಿರವರ ಬಲ್ಲಿ ಪಂಪನ ದೃಷ್ಟಿಡು ಎಂಕಲ್ನ ಕೊಣತದು ಸಾಂಕೇರು ಬೋಡಾಪುನ ವಿದ್ಯೆ ಬುದ್ಧಿನ ಮಾತಾ ಕಲ್ಪಯ್ಯರು ಪ್ರಾಯ ಪೋಯಿನ ಎನ್ನ ಮಾಮಾಜಿ ಒಂಜಿನ ಲೆತ್ತದ ಬಂಡೇರು ಆರ್ನ ಮಗೆಯನ ಕೃಷ್ಣರಾಯಗ್ ಪಟ್ಟನು ಕಟ್ಟದು ಏನನ್ನ ಯುವರಾಜ ಪಟ್ಟನು ಕುಲ್ಪಾಯರು ಭಾರೀ ಸಂತೋಷಡು ಒತ್ತೊಂಡೆ ಆತ ಮಾತ್ರ ತಂದೆ ಎಂಕಲ್ನ ಈ ಪ್ರೀತಿ ಸ್ನೇಹ ಮೂಲೆ ಶಾಶ್ವತವಾದಿ ಪಡಬಣದು ಎನ್ನ ತಂಗಡಿಯನ ಚಂದ್ರಿಕೆನೆ ಆರ್ನ ಮಗಕ್ಕೆ ಮದುವೆ ಮಲ್ತು ಕೊರಿಯರು ಏತೊಂಜಿ ಸಂತೋಷದ ವಿಷಯ ಎಂಕಲ್ನ ನರಮ ಅರಮನೆದ ಅಂಚನೆ ಊರ್ದ ಆಚಾರ ವಿಚಾರನ ಎನ್ನನಗ ಮನಸ್ಸು ದಿಂಜಿದ ಬರ್ಪುಂಡು ಎಲ್ಲೇ ಊರಾಂಡಲ ಮರ್ಯಾದೆ ಮಲ್ಲೆ ಬಣದು 10 ಜನಲು 10 ಬಾಯಡ ಪುಗರ್ನ ಪಾತ್ರನ ಕೇನಗ ಭಾರಿ ಸಂತೋಷ ಆಪುಂಡು ಏರಿಯೋ ಬರ್ಪುಣ ಓ ಧನಿಕುಲು ಹೋ, ಪದ್ಮರಾಯರು ಯಾನತ್ತ ಉಗ್ರಾಣಿ ಕಿರಿಂಚೆ ಉಗ್ರಾಣಿಯ ಅಂದ್ ಬಾರಿ ಅಮಸರೋಡ ಬತ್ಲೆಕೊಂಡು ಅಂದಂದು ಬರ ಬರ, ಕುಲ್ಲು, ಕುಲ್ಲು. ಕೆಲಸ ಇತ್ತು ನಾ ಇಂಕ ಅಂಚಾದ ಬತ್ತಿನ ಯಾನು ಏನಡನ ಅಂದಪ್ಪ ದಾದಯ ಕೇನೋಡು ಇಷ್ಟಯಾನೆ ಪನುವೆ ಕೇನ್ಲೆ ಗೊಟ್ಟುಡೇರಡ ಕೇನ್ಲೆ ಗೊಟ್ಟುಡೇರಡ ಪಟ್ಟದರಸು ಮಾಮಾಜೀರೆ ನೊಟ್ಟು ಕೆರಿಗೆರೆ ಕೀರೆ ನೊಟ್ಟು ಕೆರಿಗೆರೆ ದೃಷ್ಟಿದೀದು ಬಾವೆರಡಲ ಪಟ್ಟ ಕೇನರೆ ಇರು ಪಟ್ಟ ಕೇನರೆ ಸ್ಪಷ್ಟವಾದ ಅಳಿಯ ಕಟ್ಟು ಕಟ್ಟಿ ಮಲ್ಪುಲೆ ಕಿರು ಕಟ್ಟಿ ಮಲ್ಪುಲೆ ಇಷ್ಟ ಜಾನು ಬನುವೆ ಕೆಲೆ ಗೊಟ್ಟುಡೀರಡ ಆ ಆ ಪದ್ಮರಾಯರು ಪೂರ್ಣ ಉಗ್ರಾಣಿ ಉಗ್ರಾಣಿ ಅಂದಪ್ಪ ದಾದೆಯ ಯಾಪಲ ಯಾನಿಡೆ ಬರ್ಪನ ಅತ್ತು ಇನಿ ಬತ್ತೆ ಬಾರಿ ಆಶ್ಚರ್ಯ ಆಂಡೇರೆಗ್. ಆ ಅಂಚತ್ತು ಯಾಪಲ ಇರೇನೆ ತೋಡು ಎರಡೆ ಪಾತೆರಡು ಪಣ್ಪನ ಒಂಜಿ ಮೋಕೆ ಅಂಕು. ಹೌದಾನೆ ಅಂಚ ಈ ಪಂಡ ಇರೆಗಿ ಏರುಲ್ಲೇರ್ ಮೂಲು ಅಪ್ಪೆ ಅಮ್ಮೆ ಎರ್ಲ ಇಜ್ಜತ್ತ ಅಂಚಾದ ಆತೆ. ಐಕ ಮಾತ ಯೋಗ ಭಾಗ್ಯ ಬೋಡು ಬಿಡು. ಅಂದಪ್ಪ ಗೋವಿಂದ ಗೋವಿಂದ ಐಕ ದಾದ ಮಲ್ಪುನ ಒಂಜಿ ಮಲ್ಲ ಸಂಗತಿ ಅತ್ತ ಯಾನ್ ಇಡೇ ಬತ್ತಿನ ಆಯ್ ಗೊತ್ತುಂಡ. ಯಾನ್ ಯಾಪಲ ಊರು ತಿರ್ಗರೆ ಬೋಯ್ ಒಬ್ಬೊಬ್ಬನೇ ಇನಿ ಊರು ತಿರ್ಗರೆ ಬೋಯ್ ಅವಳು ನಮ್ಮ ಕಟ್ಟೆ ಇಜ್ಜ ಅಂದಪ್ಪ ಅವಳು ಬಾರಿ ಜನ ಸೇರಂದಿತ್ತೇರಿ. ಅವಳು ತೋಡಿ ಏರೇನ ಒಂಜಿ ಪುಗರ್ನ ಬಾರಿ ಪುಗರ್ನ ಬಾರಿ ಪುಗರ್ನ ಏರನ. ಇಂದಪ್ಪ ಪುಗರಟಿಗೆ ಕೇನೋಡಲ್ಲ ಪುಣ್ಯ ಮಲ್ತಿ ಒಂದು ಎಂಕಲ್ ಮಲ್ತನ ಬೇಲಂದ ಏನ್ ಎನ್ನುಜಿ ಎಂಕಲ್ನ ಮಾಮಾಜಿ ಆರು ಮಲ್ತನ ಮಲ್ಲ ಬೇಲದಾನೆ ಆರ್ನ ಕ್ರಮ ಇಂಚಿನ ಆರು ಮಲ್ತನ ಬೇಲೆ ಎಂಕಲಿಂಜಿ ಪುದಾರು ಪಂಡ ಒಂಜಿ ಪಾತೆರಜ್ಜ ಮಲ್ಲಿಗೆದ ಒಟ್ಟು ಬಲ್ಲಿಗೊಂಜಿ ಬೆಲೆ ಬರ್ಪಣೆ ಮಾಡದು ಆತೆ ಮಾತೆಲ್ಲ ಸೇರ್ದು ಇರು ನರಮನಿ ಅತ್ತ ಪಣಪುಣಿಯೇ ಪಂಡ ಏನಂಜಿ ಭೂತಾನ್ ಮನಿ ಅಂಚತ್ತಪ್ಪ ಗೋವಿಂದ ಗೋವಿಂದ ಅಂಚತ್ತು. ಅವತ್ತು ವಿಶೇಷದ ಅದ ಗೊತ್ತುಂಡ ಇನಿ ಮಾತೆಲ್ಲ ಒಟ್ಟು ಸೇರ್ದು ಅವಳು ಅಕ್ಲಕ್ಲದೆ ಒಂಜಿ ಪ್ರಶ್ನೆ ಒಂದು ಸಮಾನ ಒಂದು ಸಮಾನ ಒಂದು ಸಮಾನ ಕೇನಂತಿತ್ತೇರು ಕೇಂಡೆ ಓ ಬಣ್ಣಗ ಎಂಕೊಂಜಿ ಪಾತೆರ ಬಂಡರು ಬಗದಾಲತ್ ಒಂದು ರಡ್ಡು ಕಟ್ಟತ್ತನ್ನ ಒಂದು ತುಳುನಾಡು ರಡ್ಡು ಕಟ್ಟು ಗೊತ್ತಿಜ್ಜಾರಿಗ ಒಂಜಿ ಅಳಿಯ ಕಟ್ಟು ಬಕ ಒಂಜಿ ಮಕ್ಕಳ ಕಟ್ಟು ಬಣ್ಣದು ಆಯ್ತಾ ಗುಟ್ಟು ಏ ಗುಟ್ಟು ಬಣ್ಣ ಬಗದಾಲತ್ತು ಆ ನೀರಿನ ಮಾಮಣ್ಣ ವಾನಪ್ರಸ್ಥ ಪೋಯಿರತ್ತ ಆರು ಪೋನಗ ಮುಲ್ದದ ಬಟ್ಟೆ ಇರಿಗೆ ಆಂಡ ಅವು ಅಳಿಯ ಕಟ್ಟು ಬಣ್ಣದ ಆಂಡು ಆರು ಪೋನಗ ಆರ್ನ ಮಗೆ ಕಾಂಡತ ಅವು ಮಕ್ಕಳ ಕಟ್ಟು ಬಣ್ಣದ ಆಂಡು ಇತ್ತೆ ದಾನ ಮಲ್ಪುಣ ದಾದ ಮಲ್ಪುನತ್ತು ಈರ್ನ ಒಂದು ತುಳುನಾಡು ನಿಪ್ಪುನ ಒಂಜಿ ಅಳಿಯ ಕಟ್ಟು ಅಳಿಯ ಕಟ್ಟು ಹಕ್ಕದ ಪಟ್ಟ ಪ್ರಶ್ನ ಪಂಡ ಈರೆಗೆ ತಿಕ್ಕೊಡಾಯಿ ನಾವು I ಕಾದು ಇತ್ತೆ ಈರ್ ಪೋದು ಕೇನೋಡು ಕೊರ್ವೇನಾ ಆ ಕೊರ್ರೆಗಯ ಕೊಲ್ದಿನತ್ತು ಅಂಚಾದ ಕುರ್ಪುಜೆ ಬುಡ್ಪುನತ್ತೀರು ಪೋದು ಕೇಂದು ಆಯ ಕೊರ್ಜಾಂಡ ಒಯ್ತು ತೀರ್ಥ ಪಾಡ್ದು ಅಳಿಯ ಕಟ್ಟು ಒಂಜಿ ಈರು ಯಾಪಲ ಗಟ್ಟಿ ಮಲ್ಪೊಡು ಉಂದು ಎನ್ನ ಪ್ರಶ್ನೆ ಯಾನತ್ತ ಪನ್ಪುನು ಊರ್ದಕ್ಲಿ ಅಂಕದಾಯಗನ್ನ ಗೋವಿಂದ ಗೋವಿಂದ. ಉಗ್ರಾಣಿ ನಿನ್ನ ಪಾತ್ರ ಪೂರ ಹೆಂಗ ಅರ್ಥ ಆವಳು ಯಾನು ಇದ ಮುಟ್ಟ ಬಲ್ತಿತ್ನೇನ ಪೂರ ಪೇರನ್ನೇ ನಂಬುದೇ ಅತ್ತನ್ನ ಆಂಡ ಮಾಮಾಜನ ಮಿತ್ತು ಏತೊಂಜಿ ಭಕ್ತಿ ಭಾವನ ಮಿತ್ತೊಂಜಿ ಏತ ಪ್ರೀತಿ ದಿದಿತ್ತೇನು ಮಕ್ಳು ಇರುವೆರ ಸೇರೊಂದೇನು ಪಾರ್ಲು ಕೆರ್ನೆ ಕೆರ್ನೆ ಅತ್ತ ಅಪ್ಪಣೆಯನ್ನು ಹಕ್ಕದ ಬಟ್ಟ ಹಕ್ಕದ ಬಟ್ಟ ಕೇನು ಕೇನ್ನೆ ಏರ್ ಯಾನ ಯಾನ ಬರೆಯ ಯಾನ ಬರೆಯ ಈರೆ ಪೋದಕ್ಕೆ ನೋಡು ಯಾನ್ ಬತ್ತನೆ ಎಂಕ ಅಪೋದಾಪುಂಡು ಐಕದ ಎಂಕದಾಯಗನ್ನ ಗೋವಿಂದ ಗೋವಿಂದ. ಅಪಗಂಡ ಯಾನು ಪಾತೆರ್ನ ಹೆಚ್ಚಿಗಣ ಮೇಂಡ ಯಾನುಲ್ಲೆ ಪಿರ ಹೊಡ್ದ ಐಕದಲ್ಲ ತೊಂದ್ರೆ ಮಲ್ಲ ಕೆಲ್ಲ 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 ಇನ್ನೇ ಕೆಲ್ಲ. ಓ ದಾನ ಬಾವ ಬಾವೆ ಪದ್ಮರ್ಮ ಬಾರೆ ದಿನ್ನೋಡ ವಾತೆರ್ವ ಅತ್ತ ಅಪರೂಪ ಬತ್ತ ಬಾ ಏಪಲ ಬರ್ಪಣೆ ಅತ್ತ ಬಯ್ಯಾಡ್ ಬರ್ಪಣೆ ಮಧ್ಯ ಐಕ್ ಬೋಡಪ್ಪನ ವ್ಯವಸ್ಥೆ ಈ ಮಲ್ ತೊಂದಿತ್ತ ಆಂಡ ಇನಿ ಅಂಚತ್ತು ಊರ್ದ ಕಟ್ಟೆಡು ಊರ್ದ ಪತ್ತು ಸಮಸ್ತರು ಸೇರ್ದ ಪಾತ್ರ ಪತ್ತು ಪಾತ್ರನ ಕೇಂದ್ರ ತರಕ್ ಮರ ಬರಲ ಕಾಣಂಗ್ ಇಂಚಿನ ಪಾತ್ರಗೆ ಇಂಚಿನಲ ನಮ್ಮ ಊರು ನಡಪುಣತ್ತ ದಾದ ನಡಪುಣಿಗೆ ಮೂಲ ನ್ಯಾಯ ತುಲಾ ನಮ್ಮ ತುಳುನಾಡು ರಡ್ಡು ಕಟ್ಟುಂಡು ಗೊತ್ತ ನಿಕ್ಕು ಇಂಚು ಅಲಿಯ ಕಟ್ಟು ಮಕ್ಕಳ ಕಟ್ಟು ಮಾಡದು ಈ ಕಟ್ಟು ಪನೇರ ಮಾತ್ರ ನಮ್ಮ ನಡಪೋಡ ನಡಪೋಡು ಅಂದತ್ತ ತುಲಾ ಆದಿರ್ದಿಲ್ಲ ನಮ್ಮ ಕುಂಬಳೆ ಸೀಮರ ಅಲಿಯ ಕಟ್ಟು ಆಯ್ನದ ಆರ ಎಂಕ್ 60 ಎಂಕೆ ಪಟ್ಟ ತಿಕ್ಕೊಡ ಆಯ್ನವು ಐಟ್ ಈ ಏರ್ದ ಇನಿಯನಕ್ಕೇನುವೆ ಇನಿಯ ಈ ಗಲಿಗರ ಪಟ್ಟದ ಮೇಲೆ ಬುಡ್ದು ಕೊರಡು ಧನವನ್ ಪೈ ನ್ಯಾಯ ನ್ಯಾಯ ನೀತಿನೇ ತತ್ತೆ ನಡಪಡ ಸಾಯೋ ಕೊರಗೆರುತ್ತೇವೆರೆ ಕಾರ್ಯಭಾರಗು ಗಿನಿ ಬೆರೆಸಾಯ ಕೊರ್ಲಯ ಮೋಗಿಡೆ ಬೆರೆಸಾಯ ಕೊರ್ಲಯ ಮೋಗಿಡೆ ಕುಂಬಳೆದ ಸೀಮೆನು ಆಜಿ ವರ್ಷ ಯಾನು ಆಳಿಯೊಂದುಲ್ಲೆ ತೆರಿನ ವಿಷಯ ಅಧಿಕಾರನು ಒಪ್ಪಿಸಾದು ಅಪ್ಪಾಜಿ ತೀರ್ಥಯಾತ್ರೆಗೆ ಪೋಯರು ಗೊತ್ತುಂಡು ರಾಜೆ ಯುವರಾಜೆ ಆಯ್ನ ನಮ್ಮ ಒಂಜಿ ನಾಣ್ಯದ ರೆಡ್ಡು ಮೋನೆಲ್ ಲೆಕ್ಕ ಈ ಊರ್ದ ಎಡ್ಡೆಪ್ಪನು ಎಣ್ಣೆ ಒಂದು ಆಳಿ ಒಂದು ಬತ್ತ ಇನಿಕಾನಗ ಊರ್ದ ಕಟ್ಟೆಡಿ ಏರೋದ ಅನ್ನೋ ಪಂಡೇರು ಪನಪನೇನು ಕೆಂಡದು ಅರಸು ಯಾನ ಅವಡು ಪಕ್ಕ ಜತ್ತದು ಬಿಡ್ಲ ಯಾನ್ ಪಟ್ಟದ ಮನೆಟ್ಟು ಕುಲ್ಲು ಎಂದು ಪನಪ ಒಂದು ನ್ಯಾಯ ಅತ್ತು ಖಂಡಿತವಾದಲ ಈ ಅರಸು ಯಾರೆತ್ತನ ಎಂದಾಂಡ ಆನಿ ಪಟ್ಟಗಟ್ಟನಾಗ ಆಕ್ಷೇಪ ಬತ್ತದ ಊರ್ದಾಕಲ್ನ ಹೌದಾ ಅಲ್ಲ ಇಜ್ಜಿ ಇನಿದಾನ ನಿಕ್ಕಬೋಡಾಪ ನಕಲು ದಾನ್ನ ಪಂಡೇರು ಪಂಡದು ಆ ಪಾತೆರನೆ ಸತ್ಯ ನಂಬುದು ಎನ್ನಡ ನ್ಯಾಯ ನೀತಿನ ತತ್ತದ ಪಾತೆರ್ಲೆಕ್ಕ ಪಾತೆರುವೈ ಐಕ ದೇವೇರು ಮೆಚ್ಚೇರು ನಾ ಯಾನ್ ಮಾತು ಪನ್ಪೆ ದಾನೆ ಅಪ್ಪಾಜಿ ನಂಗೆ ಅಪ್ಪಣೆ ಕೊರ್ದು ಪೋತೇರು ಆ ಪಾತೆರು ನಮ್ಮ ನಡಪುಡು ಜನ್ನಾಂಡ ದೋಷಿಲಾಪ ಪಾಪಿಲಾಪ ಅಂಚಾರೆ ಬಲ್ಲಿ ದುಂಬುದ ಲೆಕ್ಕನೆ ಹಿಂಗ ಬೆರಿಸಾಯ ಕೊರೊಂದು ಇಪ್ಪುಲ ಈ ಊರ್ನ ಪೊರ್ಲುಡು ನಮ್ಮ ಆಳಿಗ ಬಾವಾ ಈ ಈತ ಪಾತೆರವಣದ ಹೆಂಗ್ ಗೊತ್ತುಂಡು ನಿಖಿಲ ಅಮ್ಮೆ ಮಗೆ ಸೇರೊಂದು ಏನೋ ನೊಂಜಿ ಮುಲ್ಪ ಏನೋ ಮಲ್ತಾನೆ ಗೊತ್ತ ನಿಖಿಲ್ ದಾಲ ಜನ ಲೆಕ್ಕ ಮಲ್ತಾರ ನಿಖಿಲ ಇರುವ ತಿಪ್ಪಿದ ಗೊಪ್ಪು ಹೆಂಗ್ ಅರ್ಥ ಪೂಜೆನೇನ ಈ ಆದ ಜಪ್ಪು ಅನ್ನೋದಲ್ಲ ವ್ಯವಸ್ಥೆ ಮಲ್ಪಡೇನು ವ್ಯವಸ್ಥೆ ಎನ್ನ ಎನ್ನ ಪಟ್ಟದವನಡ ಈ ಏರೊಂದು ಏನೋ ಏರಿಯ ಪಾತೆರನೆ ಹೋಯ್ತು ಮಾಡುವೇನಿ ಹೋಯ್ತು ಮಾಡುವೇನಿ ಕೋಪಡು ಕೊದೆಂದುಲ್ಲ ಉಂತುನ ರೀತಿ ತೂಪುನ ದೃಷ್ಟಿ ಬೇತನೆ ಆತು ಪೋಂಡು ಏರಡ ಏರು ಕೋಪ ಮಲ್ಪನೆ ನಿನ್ನ ಬಾಯರಡ ಈ ಕೋಪ ಮಲ್ತೊಂಡಾನ ಇದ ಮುಟ್ಟ ಕೋಪಡು ಏರಾಣ್ಲ ಎಡ್ಡೈನಕ್ಲು ಉಂಡ ನಮ್ಮ ಪರಮ ಶತ್ರು ಏರೊಂದು ಕೇಂಟ ಕೋಪಗೆ ಕೋಪೊಡ್ದು ಸರ್ವನಾಶ ಆಪುಂಡಿಗೆ ನಿನ್ನ ಬಾವಿರಡ ಲಡಾಯಿ ಮಲ್ತತ್ತೈ ಆರೆ ನೀ ತೆರಿಯಂದೇ ಪೋಯಾನ ಒಂಜಿ ಕಣ್ಣು ಬೇನಂಡ ಬುಕ್ಕೊಂಜಿ ಕಣ್ಣು ನೀರು ಜಪ್ಪುಂಡಿಗೆ ಇನ್ನ ಓವೇ ಆಶೆ ಆಮಿಷ ಇಪ್ಪಡು ಅಂಚತ್ತಿ ಇಂಚಾಂದಿ ವಿರೋಧ ಬತ್ತನಾರ ಆರು ಬುಕ್ಕ ದಾಯ ಲಡಾಯಿ ಮಲ್ತೊಂಡ ಅಧಿಕಾರ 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 ಬೋಡೊಂದು ನಿಕ್ಕಲ ತೋಜುಂಡ ಸತ್ಯನೇ ಕ್ಷಣಂ ಚಿತ್ತ ಕ್ಷಣಂ ವಿತ್ತ ಈ ಅಧಿಕಾರ ಪಂಡ ಏರಗ್ಲ ಶಾಶ್ವತ ಅತ್ತೆಗೆ ನಿಕ್ಕೊಂಜಿ ಎಳ್ಳೆ ಉದಾಹರಣೆ ಯಾನ್ ಕೊರ್ಪೆಣ್ಣ ನೀರದ ಮೇಲಿಟ್ಟು ನಮ್ಮ ಮುಗುಳಿನ ತುಪ್ಪ ಪೊರ್ಲು ತೋಜುಂಡು ಒಂಜಿಗಳಿಗೆ ಏನಾಗು ಮಾಜಿದು ಪೋಪುಂಡು ಆತೆ ಅತ್ತು ಮರಟ ಚಕ್ರನ ಇರೇ ಪುಂಡು ಅವು ಬುಳೆಪುಂಡು ಪರಂದಾತು ತಾಳದು ಪೋಪುಂಡು ಅಂಚನೆ ನಮ್ಮ ಶರೀರ ಪ್ರಾಣ ಪಡ್ಪುನ ಪಕ್ಕಿ ನಮ್ಮನ್ನು ಬುಡುದು ಪೋಪುಂಡು ಇಲ್ಲಿಡ್ದು ಒಕ್ಕೆಲ್ಲಕ್ಕದು ಬೋಯ್ಲೆಕ್ಕೋ ಇಂದು ಶಾಶ್ವತ ಅತ್ತೊಂದು ತೆರಿಬುಕ್ಕೋ ಅಧಿಕಾರ ಬೋಡು ಒಂದು ದಾಯಿ ಲಡೈ ಮಲ್ಪುವ ದಾಯ ಪಂಡೆ ಗೊತ್ತುಂಡು ಅಧಿಕಾರ ಅಂದು ಪಂಡೆ ಎಂಚ ಮುಳ್ಳುತ ಹಾಸಿಗಡಿ ಜೆತ್ತಿಲೆಕ್ಕೋ ಕತ್ತಿದ ಮಿತ್ತು ನಡ್ತಲೆಕ್ಕೋ ಮಲ್ಲ ಪುದಿನ ತುಂಬಿಲೆಕ್ಕೋ ಏರಗ್ಲ ಸುಖ ಇದ್ದಣ್ಣ ಈ ಲಡಾಯಿ ಮಾಡ್ತೀರ ಆ ಒಂದಣ್ಣ ಅಕ್ಕ ಏರೇಗಕ್ಕ ನೀತಿ ಬಂದ್ಪನು ಈ ಕಿಲೇಟ್ ನೀತಿ ಬಂಡ ಆಯ್ಕೆ ಏನ್ ಬೇನ ನಾನು ನಿನ್ನಲ್ಲ ಉಂಟ ಮರ ಇದೆಯೇ ಬುಕ್ಕೆಂಜಿನಣ್ಣ ದಿನ ಜೋಕ್ಲಾಟಿಗೊಂದು ಒಕ್ಕಡೆ ಅಧಿಕಾರ ಅಧಿಕಾರ ದಾಯ ಲಡಾಯಿ ಮಲ್ಪ ಪಂಡೆ ಅದೇ ಎಂಕ್ಲ ಅಪ್ಪಾಜಿ ಲಡಾಯಿ ತೀರ್ಪೋಯಿನ ಪೊತ್ತಡು ಮಾಮಾಜಿ ಎಂಕ್ಲ ಎತ್ತನ ಬತ್ತಿ ಬೂಡು ಸಾಂಗತಿ ಇತ್ತದುಂಟ ಅಪ್ಪ ನಿಕ್ಕ ಈ ಕೋಳಿ ತಿನ್ನ ಪಣಗೆ ಓಳ ತಿಪ್ಪಿ ಕೋಲ್ ಬತ್ತದ ಇಲ್ಲಿ ನಟ್ಟದ ಬೆಂದು ಜೀವನ ಅಲ್ಪಾಡಂಡ್ ಅಂಚ ಆರು ಬಲ್ಲಿಂದ ಮಾಮಾಜಿ ಇಡಲಿ ಎತ್ತನ ಸಾಂಕಿಯರು ತನ್ನ ಮಿಗ್ಗೆ ಲೆಕ್ಕ ಮಿಗ್ದೆ ಲೆಕ್ಕ ಬಾವಾಜಿ ಎಂಕ್ಲ ತೂವಂತುಲೇರು ಆರು ಪಂಡೆನ ಕೇಂಡದು ಆರು ಪಂಡೆ ಲೆಕ್ಕ ನಡ್ತೊಂದಿಪ್ಪ ಅಂತಂತೆ ದಾಯಣ್ಣ ಅಧಿಕಾರ ಅಂದು ಬೊಬ್ಬೆ ಬಾಡಂತಲ್ಲ ಅಂದಪ್ಪ ನಮಕ್ ದಾನೆ ಕಡಿಮೆ ಆಗ್ತದೆ ದಾನೆ ಕಮ್ಮಿ ಉಂಡು ನಮ್ಮ ದುಂಬೆ ಎಂಚೆತನ ಅಂಚೆನೆ ಎಪ್ಪುಕ ಪೊಕ್ಕಡೆ ಗಲಾಟೆಂದ ಒಂದು ಮೂಲ ನಡತನೆ ದಾಂಡು ಏರಂಡ ಊರ್ ತಗಲು ತುತ್ತು ದಾನೆ ಬಂತುವೇರು ದಾನ ಅಂತುವೇರು ಅಧಿಕಾರ ಗಾತ್ರ ಬಾ ಬಾಲು ಲಡಾಯಿ ಮಲ್ತಂಡರಿಗೆ ಚೀ ಥೂ ಪಂಡತು ಮೋನೆ ಗುಬ್ಬಿತ್ತು ಏರ ಇಂಚಿನ ಹೇತಿಗೆ ತಗಲಸ ಏ ಮಲ್ಪನಣ್ಣ ಉಬ್ಬಿ ಅರತ ಅತ್ತ ಕಟ್ಟದ ಲೆಕ್ಕರೆ ಪಟ್ಟನು ನೀ ತಿಡಿಗೊರ್ಪಾನೆ. ಮನ್ಪಂದುಕೊಂಡ ಬಾರಿ ಬಾತೇರು ರತ್ತ ದಾನವೇ ನೀತಿ ಧರ್ಮನ ಕೇಂದ್ರ ಯಾನು ಇನ್ನೇನದು ಎಲ್ಲೇ ಆಯ್ತು ಯಾನ್ ದಾನ ಆಡು ಗೊತ್ತ ನೈಕ್ ಏನ ತಂಗಡೆ ಅಂದ ಏನ ಅಜ್ಜಿಮಿನಿ ಅತ್ತತ್ತ ಆತಿಗ ಪಾಪಗೆ ಪುಣ್ಯಗೆ ಓ ಪೂರ ಬರೆದಿತ್ತನಪ್ಪೆ ತಿನ್ನರ ಆಪಜಿ ಗೊತ್ತಾಣತ್ತ ತಿನ್ನೋಡ್ದಾಣ ಒಂದು ಉಂಟು ಬೋಡು ಮಾಮಾಜಿನ ಹಕ್ಕದ ಬಟ್ಟನ್ ಯಾನು ಕೇಂದ್ರಗೆ ಬಾಬೆ ಬಂಡ ಫಲಾಯಿ ಬಕ್ಕಂಜಿ ಕುದ್ದಾಲು ದಾರ್ತ್ರೇಣ ಗೊತ್ತನತ್ತ ಮಂಟಪಂದ ಕುಲ್ಲೇಣ ಕುಲ್ಲೋಡು ಚಂದ್ರಿಕೆ ಎಲ್ಲದನಿಗೆ ಫಲ ಇಂಚ ಮಲ್ತೆ ಮಡದ ಅಪವಾದ ಬರ್ರವಲ್ಲಿ ನಿನ್ನ ಕಂಡ ನಡಪನು ಪಟ್ಟದವನ ಹೆಂಗ್ ಬಿಡ್ತು ಬರ್ರವನು ಆಪಜತ್ತ ಈ ದಾಯ ಪನುವ ಬಾವಾ ತಂಗಡಿನ ಕಂಡನೆ ಮಾಡಿದ ನಿಕ್ಕ ಮರ್ಯಾದೆ ಕೊರಿಯೆ ಈ ಆದ ಜಪ್ಪೋನ ವೈದ್ಯ ಮಾಡೋಣೈತೆ ವೈದ್ಯ ಮಾಡೋಡ್ತಿ ಭಾವ ಇಂಚಿನಂಜಿ ಬಿರು ನೋಡಿಕಲೇನಲ್ಲ ಈ ಪಾತೇರಿ ಬಕ್ಕ ಯಾನ ಅರಸ್ವಾದ ಮೂಲ ಕೊಲ್ಲೋಡಬನು ಈ ಧರ್ಮ ಭೂಮಿನ ಹುಡುದು ದುಂಬದ ಕಾಲೋಡು ರಾಮದೇವಿರು ದಶರಥ ಚಕ್ರವರ್ತಿನ ಪಾತೆರ ನಡಪುಡ್ರೆ ಇಂಚ ಪಿದಾಡ್ದು ಊರುಡ್ದು ಪೋತೇರ ಅಂಚೆನಿಂದ ಪಟ್ಟದ ಅಧಿಕಾರವನ್ನು ಸರ್ವಲ್ನ ನಿಕ್ಕ ಕೊರದು ಯಾನ್ ಅರಸು ಯಾನು ಈ ಅರಸ್ವಾದ ಪುಲ ಪಿದಾಡಿ ಅರಸುಲೆ ಪಿದಾಡಿ ಪಿದಾಡಿ ಕುಡುದು ಬಾಬಡೆಯನನ್ನೇ ಕೈ ಪತ್ತಿ ದೇವರೇ ಬುಡಯೇರನ ಪಾದೋ ನಿನಿಲಾಗ ಬುಡುದು ಬಾಬಡೆಯನನ್ನೇ ಈ ಪುರದ ಪುಣ್ಯನೇ ಪುರುಷ ರೂಪುಡು ಬಿದಾಡ್ಲೆಕ್ಕೋ ಇರು ಬಿದಾಡಿಯಾರು ಈರಿನ ತ್ಯಾಗನು ಈರಿನ ಪ್ರಾಯನು ಒಂತೆಲ ಎನ್ನಣ್ಣೆ ಎಣ್ಣಂತೆ ಪೋಯಿ ನಿಕ್ಲು ಆಶಯ ಕುರ್ಜಾಂಡಿ ಎಂಗ್ಲ ಪುದರು ಲಿಪ್ಲೆಕ್ಕ ಇದ್ದಾಂಡಿನಿ ಎನ್ನಣ್ಣೆ ಅಧಿಕಾರ ಕೇಂಡೇನ್ ಈರ್ ಕೊರಿಯಾರು ದಾಯಿ ಕೊರಿಯಾರು ಅಂದು ಏನ್ ಆಕ್ಷೇಪ ಪಣಪಲೆಕ್ಕ ಇದ್ದಿ ಕೊರ್ಪುನೆ ಬುಡ್ಪುನೆ ಈರ್ನ ಇಷ್ಟ ಇದಾಣ್ಣ ಈ ಸಂದರ್ಭಡು ಈ ಚಂದ್ರಿಕೆ ನೆನಪುಲ ಈರಿಗ ಇಜ್ಜ ದಾಯ ಪಂಡೆ ಈರು ಏರು ಏನ್ ಏರು ಎನ್ನ ಪಾಲದ ದೇವರಿ ಎನ್ನ ಕೈಪತ್ರ ಸ್ವಾಮಿ ಈರು ಶರೀರನ್ನು ಬಿಡುದು ಪ್ರಾಣ ಇದ್ದಿ ಪ್ರಾಣನು ಬಿಡುದು ಶರೀರ ಇದ್ದಿ ಈ ಪ್ರಾಣದ ಅಸ್ತಿತ್ವನೇ ಶರೀರೊಡಗೆ ಈ ಬಿದಾಂಡಿ ಯಾನು ತೊಡ ಪಣ್ಲೆ ಅರಸುಲೆ ಮಾಂತಿರಗಿಲ್ಲ ಕೇಳಲೆ ಕೊಂಚ ಪಾತ್ರೆ ಪಂಡೇರು ದುಂಬದ ಕಾಲಡು ದಶರಥ ಚಕ್ರವರ್ತಿಲನ ಪಾತ್ರನು ಪೂರೈಸ್ಯಾರ ರಾಮದೇವಿರ ಎಂಚ ಪಿದಾಡಿಯರು ಅಂಚನೆ ಯಾನು ಪಿದಾಡುವೆ ರಾಮದೇವಿಯರು ಉರಿಯೇ ಎತ್ತೆತ್ತ ಅರಟ್ಟಿಗಾರನ ಬಿಡ್ತಿ ಸೀತಾದೇವಿಲ ಪಿದಾಡ್ದು ಪೋಯಿಜ್ಜರ ಪೊಣ್ಣು ಜೋಕ್ಲು ಎಂಚ ಬೋಡು ಪಡ್ಪನೈನ ಆಪೆ ತೋಜಾತು ಕೊರಿಬುಕ್ಕ ಅಂಚನೆ ನಡಪಡು ಅಂದು ಕೊಂಚ ಆಸೆ ಉಂಡು ಐಕ್ ಬಡಾತ್ ಈರ್ ಪಿದಾಂಡ ಈರೊಟ್ಟಿಗೆ ಯಾನ್ಲ ಬರ್ಪೆ ನಂಗೆ ಕೊಂಚ ಸುಖತ್ತ ದಿನಾಂದತ್ತನು ಅವ ಅಂತ ಇನಿಕ್ ಕಂತದ ಪೊಂಡರ ಸುಲೇಮ ಪೋಯಿನಮ್ಮ ಅವಾಗ ಕಂಡನಾಟకు ಬಡೆದ್ದಿ ಬರ್ಪುನ ಧರ್ಮ ಅನ್ ಪನ್ಪುನ ನೀತಿಡಿ ಈ ಅನ್ನ ಬೆರಿಬತ್ತು ಅಂದಾಂಡ ಇತ್ತೇನೆ ಪೋಯಿ ಪೊರ್ತು ಅಕ್ಕ ಅತ್ತ ಜಾನೆಲ ಬರ್ಪೆ ನಿನ್ನ ಜೊತೆ ಅಕ್ಕ ಪಕ್ಕ ತನಗತಿಯೇರಿನೋ ಕೊಡು ತರ್ಕುನ ಪೆದಿಯಪ್ಪ ಈಗಿನಿ ತಕ್ಕಡೆ ನನಗ ಅಕ್ಕ ಯಾನೆಲ ಬರ್ಪೆ ಅಕ್ಕ ಅಣ್ಣನ ಪಾತ್ರ ಮನಸ್ಸು ಬೇಜಾರತ್ತು ಬೂಡು ಉಡ್ತು ಪಿದಾಡಿಯನಕ್ಕ ಬೇಜಾರಾತತ್ತು ಎನ್ನ ಕರ್ತವ್ಯ ಎನ್ನ ಹೊಣೆಂದಿ ಯಾನ ಅರಟಿಗೆ ಬಿದಾಡಿ ಎನ್ನೆಲ್ಲ ಬಿಡ್ತು ಪೋಪನಕ್ಕ ನೀನು ಅಪ್ಪೆದಾಂತಿನ ಬಾಲೆ ಯಾನು ಇತೊರ್ತು ನಿನ್ನನೇ ಎನ್ನ ಅಪ್ಪೆಂದು ಯಾನು ಎನ್ನಿತಿದ್ದೆ ಇನಿಕನಿಗೆ ಎನ್ನೆಲ್ಲ ಬಿಡ್ತು ಪೋಪತ್ತಕ್ಕ ಪೂವನು ಬಿಡ್ತು ಕಮ್ಮೆನೆ ಪುಂಡಯ್ಯ ಅಪ್ಪೆನೆ ಬಾಲೆ ದಕ್ಕಡ್ದು ಪೋಯಲ್ ನಂಡ ಬಾಲೆತ ಗತಿದಾನಕ್ಕ ನಿಕ್ಕು ಬುಡ್ಚಂತ ನಿಲ್ಲು ಎಂಕಲ ಬುಡ್ಚಕ್ಕ ಈ ದಾಂತಿನವಳು ಯಾನ್ಲ ಇಪ್ಪಯೆ ನ ಕೈ ಮುಗಿತ್ ನಂಟಂತೆ ಈ ಬೋಡಿ ಪೊಪ್ಪನ ಆಟಿಗೆ ಎನ್ನೆಲ್ಲ ಎತ್ತನ್ ಪೋಲಕ್ಕ ಕೀರ್ತಿ ಎನ್ನೊಟ್ಟಿಗೆ ಇಲ್ಲ ಬಿದಾಡಿಯಾನ ಬರಡಪ್ಪ ನಿನ್ನ ಕಣನೀರುಡು ಎನ್ನ ಪಾದನೂ ದೆಕ್ಕೊಂಡುಲ್ಲ ಅಕ್ಕ ನಿನ್ನೊಟ್ಟಿಗೆ ಯಾನ್ಲ ಬರ್ಪೇಂದು ಪಂಡ ನಿನ್ನ ಪಾತ್ರ ಪಣಪನ ಬಲ್ಲಡು ಎನ್ನ ಕಾರಣ ಕಟ್ಲೆಕ್ಕಾಂಡು ದುಂಬು ಪೋಯರ್ಲ ಗೊತ್ತುದ್ದಿ ಮೂಲುಂತುನ ಸ್ಥಿತಿ ಎಂಕಿದ್ದಿ ಪ್ರಾಯದ ಪೊಣ್ಣು ಈ ಎನ್ನೊಟ್ಟಿಗೆ ಬತ್ತನ ನಿನ್ನ ಎಂಚ ತೂಡು ಎಂಚ ತಾಂಕುಡು ಒಂಜಲ ಅರ್ಥಾಪುಜಿ ಗತಿದಾಂತನಾಗ್ಲು ಎಂಕ್ಲಾತು ಪೋಯ ಕೀರ್ತಿ ಅಪ್ಪನ ಮೋಣೆನ ತೂಯಿನ ನೆನಪು ನಿಕ್ಕಿದ್ದಿ ನಿನ್ನ ಅಕ್ಕಾಯನ ಎನ್ನೊಟ್ಟಿಗೆ ಈ ಬತ್ತು ಮಲ್ಲಾಯನಾಲ್ ಈ ಏನಿಂಚಿನ ಪಣ್ಣ ಓಡೆ ಪೊಣ್ಣಲ ಏನು ನಿರ್ಣಲ ಮನಸ್ಸು ದಿವನ್ ತುತ್ತನಾಲ್ ಎತ್ತು ಇಜ್ಜಕ್ಕ ಇಂದ ಎನ್ನ ಪಾತ್ರಡು ನಿಕ್ ಭರವಸೆ ಇದ್ಯಾ ಅದಾದ ಮಲ್ಪನೆ ಪಿದಾಣಿ ಈ ಸಂದರ್ಭಡು ಸಂತೋಷಡು ಏನನ್ನು ಕಡಪಡದು ಕೊರು ಅಕ್ಕ ಯಾನ್ಲ ಬರ್ಪೇಕೈನ ಪಂಡಿ ಪಾತ್ರ ಕೇಂದ್ರ ನಿಕ್ಕು ಅಗ್ಲೋಡುವುದ ಮನದೇ ಪಡದೆ ನಡವಾಜಿ ನಿಕ್ಕಿಲೆಗೆ ಸಾರ್ಥ ಮನ್ಪಣೇನು ಎಕ್ಕಡಿಜಿ ಕಣ್ಣನೀರು ಪಾಡುವರತ್ತ ಎಲ್ಲ ಸೈತಿ ಜಾರುವಲ್ಪ ಪೋಪನ ಪೋಪನ ನಿಕ್ಕಿಲ್ಲ ಬಂಡಾರಂಚಿ ಏತು ಮಾತ್ರವೇ ಮನಲೋ ದಿನ ಕೌರವಿಲ ತೋಜಿಯ ಮೊನೆ ತೂವಡ ನಿಜ ತೂ ನಿನ್ನ ಆಸೆ ಮಣ್ಣಾವು. ನಿಕ್ಕು ಆತು ಗರ್ವ ಉಂಡಿಗೆ ನಿನ್ನ ತಂಗಡಿಯಾಯನ ಎಂಕು ಪಾಂದ ನಿನ್ನ ಪಾತ್ರ ಕೇಂಡು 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 ಸಾಕಾದ ಬಂಡು ತಾನೆ ಕರದ ಕಜವಲ ಎಂಕಲ ಪೊಪ್ಪುಜಿಂದ ಪಂಡಾನ ಯಾನ ಪಿದಣ್ಣ ಸಂದರ್ಭಡು ನಮ್ಮ ತಂಗಡಿ ಕೀರ್ತಿ ಬತ್ತು ಅಕ್ಕ ಈ ಪೋಪುಂಡು ನಿನ್ನೊಟ್ಟಿಗೆ ಯಾಲ ಬರ್ಪೆಂದು ಕಣ ನೀರು ತೆಕ್ತಾಳು ಆಳಿಗ್ರಟ್ಟು ಸಮಾಧಾನದ ಪಾತ್ರ ಪಣ್ಣುಂಟೆ ಅಪಗ ಬತ್ತು ಈ ಆಕೆಯತ್ತ ಆಕೆಯತ್ತ ಆಕೆಯ ನೆರಿಯತ್ತ ದಾಯ ನೆರಿಯ ತಾಂಕ್ಯನ ತುಂಬ್ಯನ ಮಲ್ಲೆ ಮಲ್ತಾನ ಈ ಮಾನಗೆಟ್ಟ ಪಣ್ಣ ಆಳೆದಾಪನಕ್ಕೆ ಎಂಕಾಕುದು ಆಳೆದ ನೆನಪನಕ್ಕೆ ಎಂಕ ದರ್ತವಣ್ಣತ್ತ ಈ ನರಮಾನೆಯ ರಕ್ಕ ಸೆರವಣ ಅವಾಗ ನರಮಾನ ಗುರ್ತ ನಿಕ್ಕಿದ್ದಿ ನಿಕ್ಕು ಬೋಡನ ಅಧಿಕಾರ ಒಂಜಿ ದುಮ್ಮದ ಕಾಲೋಟು ಕೌರವ ಇತ್ತೇಗೆ ಸೈತೆ ಪಾಂಡವರನ್ನು ಕಾಡು ಕಾಡ್ಪಡ್ದು ಕೊರಿಯೆ ಪೋಯಿನ ಪಾಂಡವರು ಊರುಗು ಪೆರಬತ್ತೇರು ತರಕ್ಕಮೈತನ ನೀರು ಕಾರು ಜಪ್ಪುಂಡಿಗೆ ಯೌವನಂ ಧನ ಸಂಪತ್ತಿ ಪ್ರಭುತ್ವ ಅವಿವೇಕತ ಯೌವನ ಸಂಪತ್ತುಪ್ಪನಾಗ ಅಧಿಕಾರ ಪಡಪನ ಪಿಶಾಚಿ ತಾನತೆ ಬರ್ಪುಂಡಿಗೆ ಅಂಚನೆ ಆತುಕೊಂಡು ನಿನ್ನ ಅವಸ್ಥೆ ಚಂದ್ರಿಕೆ ಈ ಫಲಯನ ಯಾನು ತಂಗಡಿಯ ನಿನ್ನ ಮೋಣೆ ನಾಣಯಾನು ತೂವಳಿಯ ತಿರುಗಾಮಣೆ ಮಾನಕೆಟ್ಟನಾಯ ಮರ್ಯಾದಂತನೆ ನಿನ್ನ ಮೋಣೆಗೆ ಉಬ್ಬಂತನ ಈ ನಾಲಯ್ಯಾಯಿ ಚಂದ್ರಿಕೆ ಏಪ ತಂಗಡಿ ಮೋಕೆ ಎರಡೈತನೋ ಎನ್ನ ಮೋನೆಗೆ ಈ ಉಬ್ಬಿಯಾನ ನನ್ನ ಎಂಕ ಮೋಕೆ ಇದ್ದಿ ಪಿದಾರ್ಥ ಉಂತುದಾರತ್ತ ನಿಕ್ಕಿಲೆಗೆ ಪದ್ದೈ ಬಂಗಾರದೆ ಬಿಕ್ಕಲೆ ನಳಬೇಕಲ್ಲ ಬಂಡಾರ ಬಾಳಂಚಿ ಪೂರ ಬಿಚ್ಚಾಯ ಭಾವ ಒಪ್ಪಿಸಾದೆ ನನ್ನ ಪೋಪ ಅಣ್ಣ ನಾನೇ ನಿನ್ನ ಅಧಿಕಾರವು ಸಂಬಂಧಪಟ್ಟನ ಪದ್ದೈ ಬಂಗಾರ ಮಾತು ಎಂದೆತ್ತು ಕೊರಿ ಅಣ್ಣ ನನ್ನ ಅಂಟಲ ಎಂಕ್ಲಿಗೆ ರಡ್ಡಿ ಎಡ್ಡೆ ಪಾತ್ರೆ ಪಂಡದು ಪೊರ್ಲುಡು ಎಂಕ್ಲೆನ್ ಕಡಪುಡುದು ಎಡ್ಡೆ ಪಾತ್ರತ್ತ ಆ ಕಾಲ ಬರೋಡನು ನಿನ್ನಡ ಪದ್ದೆ ಬಂಗಾರ ಪೂರ ವಿಚಾರ ಬಂಡತ್ತ ಆ ಮಾಲೆ ಉಂಡತ್ತ ಮುತ್ತದ ಸರ ದಾಯ ನಿನ್ನ ಏರ್ನ ಬಿಚ್ಚದಿಲ್ಲ ಅವಳು ಅಣ್ಣ ದಾನೆ ಇಲ್ಲ ಕೇಳುವನೈ ಸತ್ಯನೇ ಪೂರು ಜೋಕ್ಲಾಯನ ನಮ್ಮ ಬನ್ನಗ ಕೈಟ್ಟು ಬತ್ತನ ಬತ್ತನದ ಅಲ್ಲ ಅತ್ತು ನಮ್ಮ ಮಾಮಾಜಿ ಇಂಚಿನಾರೊಂದು ಏರೇ ಗೊತ್ತುಂಡತ್ತ ಒಂಜಿ ದಿನ ಲೆತ್ತದ ಬಾಲೆ ಚಂದ್ರಿಕೆ ನಿನ್ನ ಕಂಟಿಲೆಡ್ತನ ಕರೆನೊಟ್ಟಿಗಿಂದು ಪಡೊಂದು ಕೈದೇರ್ತು ಕೊರ್ನೊಂಜಿ ಮುತ್ತು ಸರ ತಣ್ಣ ಇಂದೆಲ್ಲ ಕೇಳುವನ ಬೇತೆ ಎಲ್ಲ ನಟ್ಟು ಜಣ್ಣ ದಾನೆ ಇಂದ ನಿನ್ನ ಕಾರ್ದ ಅಡಿಕೆ ಬೋರ್ದು ಎನ್ ನಟ್ಟೊಣ್ವೆ ಎಂಚ ಇಂದೊಂಜಿ ಸರನು ಎಂಕು ಬುಡ್ದು ಕೊರಣ್ಣ ಪಿದಣ್ಣ ಸಂದರ್ಭ ಒಂಜಿ ಪಾತೆರ ಪನ್ಪೇನ್ ದಾನೆ ನಮ್ಮ ಕೀರ್ತಿ ತಂಗಡಿ ಆಳು ಎಂಚಿನೇ ಪಣಾಡು ಎಂಚಿನೇ ಕೇನಾಡು ಆ ಕಡ ನೋಪಡ ಕಷ್ಟ ಕೊರಡಣ್ಣ ಅಣ್ಣ ದಾನೆ ಪಿದಾಡಿ ಅಣ್ಣ ಪಿದಾಡಿ ಮುತ್ತದ ಸರಣಿಕೆ ಬೋಡುಂದತ್ತ ಈ ಕೇಂಡಿ ಬೊಕ ಇಜ್ಜಿವನ್ ಮುಣಯಾತ್ತು ದತ್ತನು ಬುಡಿಯೆ ನನ್ನ ಬಿದಾಡಿ ಅಪ್ಪ ಬೋದು ಬರ್ಪ ಬರ್ಪುನ ನಿಕ್ಕೆ ಸಮ್ಮನ ಉಂಡ ನಿಕ್ಕೆ ಪೋಪುನ್ನೆ ಪೋಪುನ್ನೆ ಬಲ ಪೋಯ್ ಪೋಯ್ ನನ್ನ ಗತಿಗೇರು ವ್ಯಥಪತ್ತಿ ಜೀವನಗೋ ನನ್ನ ಗತಿಗೇರು ವ್ಯಥಪತ್ತಿ ಜೀವನಗೋ ಉಣುಬಿನೊಪ್ಪುನ ವಿಷಾಂಡೆ ಮಾನ ಮರ್ಯಾದೆಗು ಸ್ಥಾನ ಮಾನಲದಾಂತೆ ಕನತಗಂಡಾಂಡು ಬಾಳ್ವೆ ನನ್ನ ಗತಿಗೇರು ವ್ಯಥಪತ್ತಿ ಜೀವನಗೋ ಸತ್ಯಧರ್ಮಗೂ ಸ್ಥಾನಮಾನ ಜಿಂದಾಂಡು ನಮ್ಮ ಊರು ಬಿಡುದು ಬತ್ತಾರಡು ಮುಜಿ ದಿನಾಂಡು ನುಪ್ಪು ನೀರು ಜಂದೆ ಬರಲಿನ ಸ್ಥಿತಿ ಬತ್ತಂಡು ಇಂದು ಎನ್ನನಾಗ ನಂಕ ನನ್ನ ಗತಿಯೇರು ನಂಬಿ ದೇವರೇ ಕೈಬುಡಿಯೇರು ಎಂದು ತೋಜುಂಡು ಲೆತ್ತು ಪಾತಿರ ನಕುಲು ನಂಗೆ ಏರ್ಲಜ್ಜೇರು ಬತ್ತು ಬತ್ತದು ಒವ್ವ ಒಂಜಿ ಊರ್ದ ಬರಿಕು ನಾವು ಎತ್ತದ ದಾರ ಎಂಚ ಬದುಕುನು ಎಂಕ ಸಾದಿ ತೋಜುಜಿ ಬೇನಿಯರೆ ತೀರುಜಿ ನಟ್ಟುನ ಸ್ಥಿತಿ ತಯ ಯಾನತ್ತು ಈ ಗೇಣು ಬಂಜಿನ ಎಂಚ ದಿಂಜಾವನು ಬನು ಅರಸುಲೆ ಮದಿಮೇತು ಐನಾಜಿ ವರ್ಷ ಕರೆದುಕೊಂಡು ಜೋಗ್ಲೆ ಭಾಗ್ಯನು ದೇವರನ್ನು ಕುರ್ಜೇರು ಪಣಪ ಏತೆ ಎಂಕತ್ತುಂಡು ಈ ಸಂತೋಷದ ವಿಷಯ ಈರೆಗೆ ತಿರುಪಾವಡತೆ ಏನು ದಾದ ಸಂತೋಷ ರಡ್ಡು ತಿಂಗಳದ ಬಂಜಿನಾಲ್ ಯಾನು ಅಂದು ಇಂದು ಸಂತೋಷನೇ ಬದುಕುನೆಂಚಾಂದು ಪಣ್ಣುಂಡುಲ್ಲರತ್ತ ಅಂದು ಈರೆಗೊಂಜಿ ಸಾದಿ ಅಂತ ತಿರುಪಾವಡಿ ಇಂದೆ ಪಿತಾಣ್ಣ ಗಾಣ್ಣಟ ಕೇಂಡೆ ಮುತ್ತು ಸರನ್ನು ಬುಡ್ದು ಕೊರಡು ಒಂದು ಮಲ್ಲ ಮನ್ಸುಡು ಆಯ ಬುಡ್ದು ಕೊರಿಯೆ ಪಿತೆ ವಾಸಾದಿಲ ಎಂಕ್ ತೋಜಿ ಇಂದೆ ಎನ್ನ ಕಂಟಿಲಡತನ ಈ ಮುತ್ತು ಸರನು ದೆತ್ತದು ಈರೆ ಕೈக்கு ಕೊರ್ಪೆ ಊರದ ಮಿತ್ತು ಪೋಲೆ ಮಲ್ಲಾಕ್ಲು ಏರಾಣ್ಲೆತ್ತದು ಮಾರ್ಲೆ ತಿಕ್ನೆಂಟು ದಾನಾಳ್ಲ ತಿನಸ್ಕೊಣಲಿ ನಮ್ಮ ಈರೆಲ್ಲ ಪಟ್ಟದು ದಿನ ಕರಿಕಾವಂದೇ ನಿನ್ನ ಆಸೆನೆ ಕಡ್ತದ ಈ ಮಾಲೇನ ಕೊರಿಯ ಆವಡು ಅವ ಕಟ್ಟೆಡು ಕುಲ್ಲುಲ ಯಾನ ಪಕ್ಕ ಪೋದು ಮಾರ್ದು ಬರ್ತೆ ಕುಪ್ಪುಳ. ಗಳಿಸವನೋಡು ಯಾನು ಸ್ವಸಾಮರ್ಥ್ಯೋಡು ಗಳಿಸವಣ್ಣೆ ಮಲ್ಲಾದಿಗೇನು ದುಂಬುದ ಪೊರ್ತುಡು ಬಡಕಾಯಿಡಿತ್ತೆ ಬಡಕಾಯಿಡಿತ್ರೆ ಯಾನು ಎನ್ನ ಅಧಿಕಾರ ಕೈ ತತ್ತುಕೊಂಡು ಬಂದದು ತೆರಿಕಾಯಿಗೆ ಬತ್ತೆ ಬತ್ತನೆ ಸಂಪಿಗೆ ಬೂಡುಗೆ ಬತ್ತದು ಮೂಲರಾಯರ ಆಶ್ರಯನು ಕೇಂದ್ರದ ಬಡೆ ಆಶ್ರಯ ಕೊರಿಯರು ಆರ್ನ ಅಡಿಯಾಳ ಅಧಿಪಣವು ಸರಿಯತ್ತು ಬಂಡದು ಉಳತ್ತುಳೈ ಕೈತೊಳಾಯಿದೆ ತಂದು ಅಗ್ಲೆನ್ನ ಕೈತೊಳಾಯಿ ಬತ್ತೆರಿಗೆ ಬಂಡದು ತೆರಿಬಕ್ಕ ಮೋಸಡು ರಾತಾರಾತ್ರೆಡು ಮೂಲರಾಗಿ ಕತ್ತಿ ಬಾರ್ದು ಆಯನ ಕೆರಿಯೆ ಇನಿ ಈ ಸಂಪೆ ಬುಡ್ದ ಅಧಿಕಾರಿ ಆದ ಯಾನುಲ್ಲೆ ಮಣಿಗಂಗೆ ಬಣ್ಣೆಂದನ ಮಾತೆಲ್ಲ ಗಡಗಡ ನಡ್ಕೊಂದುಲ್ಲೇರಿ ಮಂಡಲ ತಪ್ಪತ್ತು ತಪ್ಪತ್ತು ಈ ವಿಚಾರ ಎನ್ನಿನಾಗ ಮನಸ್ಸಿಗೆ ಬಾರಿ ಸಂತೋಷ ಸಂತೋಷ ಸಂತೋಷ. ನರಮಾನಿ ಜೀವಡಿಪುನಗೆ ಬಲ ಸುಖ ಬಡೆಯವಡು ಐಕಾತ್ರನೆ ಎನ್ನ ಒಟ್ಟುಗಿತ್ತನಂಚಿನ ಚಿಂಗಲ್ಲೆತ್ತದೆ ಕಡಪುಡ್ದೆ ಊಡೋಲ ಪೊರ್ಲದ ಪೊಂಡು ಜೋಕ್ಲೆತ್ತನ ಲೆತೊಂದು ಬಲ ಬಂಡದು ಪೋಯಿನಾಯೇ ಒರಿ ಆನಾಂಜೋನೆ ಲೆತೊಂದು ಬತ್ತದೆ ಆಯನ ಕೈಟೊಂಜಿ ಮುತ್ತುದ ಮಾಲೆ ಇತ್ತನಿಗೆ ಈ ಮುತ್ತುದ ಮಾಲೆಯನ್ನು ಮಾರಾಟ ಮಲ್ಪೆರ ಬತ್ತನೆ ಆಯೆಗೆ ಆಯನಿಗೆ ಲೆಪ್ಪುಡ್ದಾಂಡು ಮುತ್ತುದ ಮಾಲೆಯರ್ನಾಂದು ಕೆನ್ನೆಗೆ ಎನ್ನ ಬೊಡೆದಿನಾಂದು ಬಂತಿ ಅಂಚಿನ ಆ ಮುತ್ತುದ ಮಾಲೆಯನ್ನು ಪಾಡಿನಂಚಿನ ಪೊಣ್ಣು ಆಲೆತ್ತು ಬೊರ್ಲಿಪ್ಪಾಯಲು ಮನದ ಆಲೋಚನೆ ಮಲ್ತದೆ ಕೃಷ್ಣವರ್ಮೆ ಬಂದದ್ದು ಪುದರ್ ಬಡೆಯನ ಆ ಅಂಜೋನು ಮೋಸಡು ಪತ್ತದು ಸೆರೆಮನೆ ತೊಲಾಯ್ಬಾರ್ದೆ ಇಪ್ಪಡಾಯ ಸೆರೆಮನೆ ತೊಲಾಯಿ ಆಂಡ ಆ ಪೊಣ್ಣನು ಇಡೆಗೆ ಬರ್ಪವಡು ಏರೆರಡ ಬರ್ಪಣ ಒಂದು ಐಕಾತ್ರನೆ ಮುತ್ತುದ ಮಾಲೆನೆ ಸಾಕ್ಷಿಯಾದ ಮುಟ್ಪಾಡ್ದು ಕೊರದು ಪೊಣ್ಣು ಪೊಂಜೋವಿನ ಕಡಪುಡ್ದು ಕೊರತೆ ಆಲು ಇಡೆಗೆ ಅಲ್ಲಿನ ಲೆತೊಂದು ಬತ್ತದಾಲು ಬತ್ತನಾಲು ಚಂದ್ರಿಕೆಗೆ ಅಂಚಂದನ ಆಲೆಡನೆ ಬಾತಿರ್ಕ ಆಲೆಡನೆ ಬಾತಿರ್ಕ ಚಂದ್ರಿಕೆ ಪಟ್ಟದರ ತುಜಾನಿ ಚಂದ್ರಿಕೆ ಗುಟ್ಟು ಪಣುವೆ ಕೇಳು ಚಂದ್ರಿಕೆ ಗುಟ್ಟು ಪಣುವೆ ಕೇಳು ನಟ್ಟೋ ಜೈಲು ಬುಡ ನಟ್ಟೋ ಜೈಲು ಬುಡು ಜಟ್ಟಡು ಜಲ್ಲರ ಪಟ್ಟದರತಿಯಾದೊಟ್ಟುಗೆ ಕುರುಳುದೆ ಪಟ್ಟದರ ತುಜಾನಿ ಚಂದ್ರಿಕೆ ಗುಟ್ಟು ಪಣುವೆ ಚಂದ್ರಿಕೆ ಬಂಡ ಏನ ಹಾ ಇಂದು ಮುತ್ತುದ ಮಾರೆ ನಿನ್ನವೇತ್ತ ಹಾ ಸಂತೋಷ ಉಂತುಲವನು ಏರಿಯವನು ಆ ಕೃಷ್ಣವರ್ಮ ಲೆತ್ತೊಂದು ಬಲಿ ಬತ್ತೆ ಕೃಷ್ಣವರ್ಮ ಅಲ್ಲ ಅವು ನಿನ್ನ ಬೊಡೆದಿ ಅತ್ತ ಅಂದಂದೆ ಚಂದ್ರಿಕೆ ಹಾ ಉಂತು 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 ಓಡೆಗೆ ತುಂಬು ಅವಲೇ ಉಂತುಲ ನಿನ್ನಡ ಒಂಜಿ ಪಾತ್ರಕ್ಕೆ ಏನಡುದಿಲ್ಲ ಯಾನು ಬೇತೆ ಓಲಾತ್ ಈ ಚಂದ್ರಿಕೆನು ಈ ಕಟೊಂದು ವಾಸುಕ ಬಡೆಯರುಂಡು ಬಲ್ಲಗೆ ಈ ಪಾಪದ ಪೆಮಗಿ ಆಲಿಗೆ ಬಂಜಿ ಕೊರುವನ ಸೊಂಟ ಕುಂಟು ಕೊರುವನ ಓವುಲಾನಿ ಸಾಧ್ಯ ಇಜ್ಜಿ ಐಕಾತ್ರ ಬನಪೆ ಮೋಲೆನು ಎಂಕಿ ಕೊರಡು ನಿಕ್ಕೇದು ಪಣವು ಕೊರಡು ಅವೇ ನೀಕೇನೋಡು ಐನ್ ದೆತೋಲ್ಲ ನೆನಪು ಉಳ್ಪಾಡ್ದು ದಾನೆ ಈರಂಚ ಪನ್ಯರ ಬಲ್ಲಿ ದಾಯ ಬಲ್ಲಿ ಸತ್ಯಾಧಿಕಾರಿ ಸತ್ಯ ಧರ್ಮ ನ್ಯಾಯ ನೀತಿ ಇರಡ ಬೋಡು ಎಂಕಲ್ ಲೆಕ್ಕ ನಕಲು ಗತಿ ನಕಲು ಬತ್ತಂದಾಂಡ ಎಂಗ್ಲೇನ್ ಬಂಜಿದ ಬಾಲಿ ಲೆಕ್ಕ ತೋಡುತ್ತನು ಐತ ಬದಲಿ ಅನ್ನ ಬಡೆದಿನ ಕೊರ್ಲ ಅಂತ ಪನ್ಪುಣ ಒಂದು ಸಮತ್ತು ಊರಿ ಆಯನ ಬಡೆದಿಗೆ ಮರ್ಲಿಯರ ಆಂದ ಸ್ವಾಮಿಯರು ಕೈ ಮುಗಿ ಕೈ ಮುಗಿದ ಪನ್ಪೆ ಅಂಚದನ ಪಂಡಿ ಪಾತ್ರನು ಕೇನು ಜಾನಾಂಡು ಕೇನು ಜನ ಇಂಚನೆ ಮುಡುಪೇನು ಗ್ರೇಪೊಡ್ಚಿ ನಿನ್ನ ತರಿನ ಗರ್ಪುಣಗ ಏರಿಯ ಕೈ ತರಿಪುಣಗಲು ಏರು ಉಡು ನಿನ್ನಡ ಇಂಚಿನ ಪಾತಿರ್ನೆ ಇಂದಾ ಚಂದ್ರಿಕೆ ನಿನ್ನಡ ಬಣಪೆಯಾನು ಆಯ ಲೆಕ್ಕೋಗೆ ಎತ್ತು ಎಡ್ಡೆಡು ಮನ ಮೆಚ್ಚದು ಎನ್ನ ಬೊಡೆದಿಯಾದು ಈ ಸಂಪೆಯ ಬೂಡುಡು ಎನ್ನ ಒತ್ತುಡು ಕುಲೊಂದು ಇಪ್ಪುವನ ಅತ್ತು ನಿನ್ನಲಾದ ಲೆಕ್ಕ ಉಲ್ಟಿ ಉಂಡ ಪಣಡೆ ಪಣಡೆ ಪನಡ ಜೀರನಡಂಚ ಮನಮುನಿ ದೀಪಾತೆರೋ ಪನಡೆ ಪಣಡೆ ಕನಟು ಸೇರಯ ಜೀರನ ಪ್ರಾಣ ಪೋಂಡಲಮಾನ ಕಳೆದಾನು ಬದುಕಯ ಪ್ರಾಣಮಾನಡು ಮಾನಮಲ್ಲ ಪನಡ ಜೀರನಡಂಚ ಮನಮುನಿ ದೀಪಾತೆರೋ ಪನಡೆ ದಾನೆ ಪದವಿ ಪೂರ್ವ ಪುಣ್ಯಾನಂ ಅರಸೊತ್ತಿಗೆ ಅಧಿಕಾರ ಮಾಂತೆರಗಳ ತಿಕ್ಕುಜಿಗೆ ಇತ್ರೇನು ನಮ್ಮ ಒರಿತಣಿಯರ ಪ್ರಯತ್ನ ಮಲ್ಪಡು ಇರು ಮುಪ್ಪತ ಅರಸುಲು ಯಾನು ಬಡವೆದಿ ಬಡವೆದಿ ಅಂಡದಾನೆ ಮಲ್ಲ ಅಂಡದಾನೆ ಮಾನ ಪಡ್ಪುನ ಮಾಂತೆರಗಳ ಒಂಜೆ ಲೆಕ್ಕತ್ತಿ ಇಂದೆ ಕನಟ್ಟುಲ ನಣೋರೇನು ಯಾನು ಎಣ್ಣು ಲೆಕ್ಕ ಇದ್ದಿ ಆ ನಟ್ಟೋಜಿನ ಬುಡು ಒಂಜಿ ಪಾತ್ರ ಪಂಡಾರು ಈರೆ ದೃಷ್ಟಿಡು ಆತಪು ಯಾನು ಅಂಚ ಎಣ್ಣು ನಾಲತ್ತು ಕಷ್ಟನೋ ಸುಖನ ಒಟ್ಟಿಗೆ ಅನುಭವಿಂದ ಅರೆ ಒಟ್ಟಿಗೆ ಇಡಮುಟ್ಟ ಬತ್ತೆಯಾನು ಒಂಜಿ ಪಾತ್ರ ಪಣ್ಪೆಯಾನು ಮಾನೋಡದಲ ಪ್ರಾಣ ಪ್ರಾಣೋಡದಲ ಮಾನ ಪಣಪುರೇ ಮಲ್ಲೆ ಎನ್ನ ಪ್ರಾಣನೇ ಪೋವಾಡು ಮಾನವನಿಯನ್ನು ಕೊರೆಯೇ ಇರಕೇನರ ಬಲ್ಲಿ ಬುಡ್ರಲೇ ಆಗ್ಲೇನು ಅಂಚದನ ಕಂಡನಿ ಪುನಗ ಎನ್ನ ಒಟ್ಟಿಗೆ ನಿಕ್ಕ ಬರಿಯರ ಆಪುಜ ಅತ್ತ ಆಯರಿ ಅಡ್ಡಾದುಲ್ಲೆ ಅಂಚಿನ ಆಯನೇ ಇಚ್ಚಿದಂಡ ಬೊಕ್ಕ ಈ ಓಡೆ ಬರಂಡೆ ಓಪ ಬೊಕ್ಕ ಓಡೆ ಬರಂಡೆ ಓಪ ಬಲ ನುಂಬು ಬಲೈ ಬಲ ಚಂದ್ರಿಕೆ ನಿಕ್ಕ ಬಡದೆ ಅನ್ನ ಚಿತ್ರಹಿಂಸಕರೊಂದುಲ್ಲೇನು ನನ್ನ ತರೆಗಡ್ಪೆರಲ್ಲ ಇಮ್ಮೆ ದುಂಬಾಪೆ ಆಂಡಲ ಆಯ್ ದಾನೆ ಮಲ್ತೆಂಡಲ ಈ ಒಪ್ಪಿಡಾಡ ನಿನ್ನ ಮಾನು ನೀ ಕಳೆಯವನಾಡ ಏನನ್ನು ಕಿರಿ ಎಂಡಲ ಅಯ್ಯೋ ಅಯ್ಯೋ ಅರಸುಲೆ ದಾನೆ ಉಂತಲೆ ಹಿಂದೆ ಕೆರ್ಪೆ ಎನ್ನ ಒಂಜಿ ಪಾತ್ರ ಕೇಳಲಿ ದಾನೆ ಪಾತ್ರ ಎನ್ನ ಓಲೆ ಭಾಗ್ಯನೂ ಒರಿತು ಕೊರ್ಲಿ ಆರೇನ ಬುಡ್ಲಿ ಹೀರೆಗೆಂಚಿನವಡು ಪಳ್ಳಿ ಎನ್ನ ಸುಖ ಅಂದು ಎನ್ನ ಸುಖ ನಿನ್ನ ಮೈತ ಸುಖ ಕೊಡು ಈ ರೆಂಚ ಪಣ್ಪಾರ ಅಂಚನೆ ಕೇಳಿಯರ ಕೇಳಿಯರ ಏನು ತಯಾರ ಓ ಎನ್ನ ಬೊಳದಿ ಅಪ್ಪೆ ನಾಲ್ ಬಂಡಿ ಬೆಟ್ಟಿಗೆ ಮತಿ ದತ್ತು ಪೂರ್ತಿ ಅವಳು ಏನ್ ಅವಳು ಆನ್ ಒಯ್ತುಕೊಂಡು ದಂಚಿ ಕತ್ತಲದ ಕೋಣೆದೊಲೈ ಪಾಡ್ಲಿ ಇಪ್ಪಡೆ ಅವಳು ಚಂದ್ರಿಕೆ ಆವಡು ಇತ್ತೆ ಎನ್ನ ಮನಸ್ಸಿಗೆ ಸಮಾಧಾನ ಅಂಡು ಅಂಚಂದನ ಎನ್ನ ಬೊಡೆದಿ ಅಪನಾಲಿ ದಾಯನ ಆಲೋಚನೆ ಮತ್ತೊಂದಿಲ್ಲ ಬಲೈಚಿ ಬಲೈಚಿ ಎನ್ನ ಎಡತ್ತ ಬಾಗಡು ಕುಲ್ಲುಲ ಸಂತೋಷ ನಮ್ಮ ಕಣ್ಣನಿ ಬಿಡದೆ ಆದಿಪ್ಪುಗ ಅರಸುಳಗ ಕೈ ಮುಗಿದು ಪಾತೆರುವೆ ಸಂತೋಷೊಡೆ ತೆಲಜೀರಗಿನಿ ಸರಿಯಾದ ಸುಖ ಕೊರುವೆ ಊರದೇವಿನ ಗುಡಿಕ ಪೋದುಲ ಪರಕೆ ಪಾಡರೆ 10,000 ವರಣ ಕೊಲ್ಲ ಜೇತ ಪುನಟದ ಬರುವೆ ವೇಳೊಡು ಬೊಡ್ಲೆ ಸಂಶಯ ಅರಸುಳಗ ಕೈ ಮುಗಿದು ಪಾತಿರುವೆ ಸಂತೋಷ ಕೈ ಮುಗಿತು ಕಾರು ಗಡ್ಡ ಬರುದು ನಟ್ಟೊಂಡು ಒಂಜೊಂಜಿ ಪಾತ್ರ ಕೇಂಡೆ ಪಟ್ಟದ ರಾಣಿಯಾಲ ಬಲದೇಂದು ಪಂಡಾರ ಆ ಪಾತ್ರ ಕೆಣ್ಣಗೆ ಹೆಂಗ್ ಕೆಂಚಾಂಡು ಗೊತ್ತುಂಡಿ ಬಡ ಉಡುತ್ತನಾಲೆಗೆ ನುಪ್ಪು ತಿಕ್ಕಲೆಕ್ಕ ದರಿದ್ರಗ ನಿಧಿ ತಿಕ್ಕಲಕ್ಕ ಅಂಡು ನಿದ್ರೆ ಬರ್ತನಾಕ್ಲೆಗ್ ಹಾಸಿಗೆ ಬಿಡ್ಪಾಯ ಎಕ್ಕಡು ಇರ್ಕೆಣ್ಣಗ ಆ ಪೂಜೆಯಿಂದ ಪಂಡೆ ಅವಾಗ ಇರಗ ಪೆಸರು ಬರ್ತದೆ ಕೈಟ್ಟು ಕತ್ತಿ ಬರ್ತದೆ ಕೆರ್ಪೇಂದು ಪಂಡಾರು ಕಾರು ಗಡ್ಡ ಬುರ್ದು ಎನ್ನಟ್ಟುಂಡು ದಾಯೆ ದಾಯೆ ಒರೆ ಭಾಗ್ಯನ ಒರಿತು ಕೊರ್ಲೆ ಎಂದು ಪಂಡೆ ದಾಯೆ ಪಂಡೆ ದಾಯೆ ಮನಸ್ಸತ್ತು ಅತ್ತು ಬೊಕ್ಕ ಬೊಕ್ಕ ಮನಸ್ಸಿದ್ದೆ ಮಣ್ಣಿನಿ ಅಂಚತ್ತು ಬೊಕ್ಕ ಒಂಜಿ ದಿನ ಎನ್ನ ಕಂಟೆಲ್ ಗಂಜಿ ಕರಿಯಾಣಿ ಕಟ್ಟದಿರತ್ತ ಐಕ್ ಬಡತು ಇಪ್ಪಾಡು ಬದುಕದು ಇಪ್ಪಾಡು ಬದುಕದು ಇಪ್ಪಾಡು ಇತ್ತೇನದಾನೆ ಸೈತೇನದಾನೆ ಅರಸುಲೆ ತಾನೆ ನಮ್ಮ ಮುಟ್ಟ ಮುಟ್ಟ ಬತ್ತ ಸೇರಂಡ ಅಂದ್ರೆ ಇಡೀ ಚಾವಡಿಗೆ ಬಂದಾಗ ಮನಸ್ಸುಡ ಈ ಸಂಕಲ್ಪ ಅಂದ್ ಮಲ್ತೊಂಡೆ ದಾನ ಸಂಕಲ್ಪ ಪಣ್ಣೊಳಿಯತ್ತೆ ಓ ಧಾರಾಳ ಬಂದ ಅರಸುಲೆ ನನ್ನ ಪಾತೆರ ಪಾಂಡ ಪಟ್ಟದ ರಾಣಿಯಾಲ ಅಂದ್ ಬಲೆ ಅಂದ್ ಲೆತ್ತಂಡ ಈ ಊರ ದೇವಿನ ಗುಡಿக்கு ಪೋತು 10,000 ವರಾನು ಪರಕ್ಕೆ ಸಂದಾಪೆ 10,000 ಐಕ್ ಆ 10,000 ವರಾನು ಇರ್ಕೊರಂಡ ಏನು ಗುಡಿக்கு ಪೋತು ಪರಕ್ಕೆ ಸಂದದು ಬರ್ಪೆ ಮಲ್ಲತ್ತು ಮಲ್ಲತ್ತು ಎಲ್ಲ ಎಲ್ಲ ಕೊರ್ಕ ಎಲ್ಲ ಕಡಪಡಲಿ ನಾನು தானே ಎಂಕ ಅವಸರದ ಅಲ್ಲ ಇದ್ದಿ ಬೊಕ್ಕದಾನೆ ನಮ್ಮ ಕಂಡನೆ ಬಿಡಿದಿ ಆವಡ ಬಡ್ಚ ಆವಡು ಓಲನ್ಲ ಎಂಚಲ ನಮ್ಮ ಕಂಡನೆ ಬಿಡಿದಿ ಆಪನಾಕ್ಲಂದು ಕುಸಾಲಡು ಇರು ಓಲಣ್ಣ ಮೇನ್ ಮುಟ್ರಿಯಾರ ಆಪಗಾನೆ ದೇವಿನ ಕಾರಣ ಕಟ್ಟು ಬಡ್ಚಿ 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 ಓಲ ಅಂಚಾಡ್ರಿ ಬಲ್ಲಿ ಮಾರಾಯದಿ ಓಲ ನಿನ್ನ ಮೇನ್ ಮುಟ್ಟುದು ಯಾನೇ ಇಚ್ಚಿಂದ ಆಯ್ತು ಹೋಯ್ತ್ರಿ ನನ್ನ ಬೊಕ್ಕ ಸುಖ ವಡೆ ಪುಣೆ ಮಲ್ನಾಗೆ ಅಂಚದನ ನಿಕ್ 10,000 ವರಾಣ ಬೋಡತ್ತ ಇದಕ್ಕೆ 10,000 ಮುಖ್ಯನಾ ಪೊಣ್ಣು ಎಂಕ್ 10,000 ಮುಖ್ಯತ್ತು ಎಂಕ್ ಪೊಣ್ಣು ಮುಖ್ಯ ಈ ತಿಕ್ಕೇನ 10 ತಾನೆ 10ಕ್ಕೆ 10 ಸೇರ್ಸಾದು ಗುರುವೇನು ಇಂದ ಓಡಿ ಆ ದುಡ್ಡದ ಗಂಟೆ ಇಂದ ಬತನು 10,000 ವರಾಣ ನೆಟ್ಟುಂಡು ನಿನ್ನ ಕೊನದು ಆ ದೇವರಿಗೆ ಸಂದಾದು ಆಯ್ನಾತ್ ಬೇಕವರುಡು ನಾನೇ ಉಂಟು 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 ಪೋಡ ಪೋಡ ನಿನ್ನನ್ನು ಒರ್ತಿನೇ ಗಡಪುಣ್ಣತ್ತು ನಿನ್ನ ನೀನು ಯಾನು ಸ್ತೂತಿನೇ ಸುರು ನಿನ್ನ ಪರಿಚಯ ಲೆಕ್ಕ ತುಂಬಿಚ್ಚಿ ಈ ಎಂಚಿನಲ್ಲ ಯಾನು ತೆರೆದಿಚ್ಚಿ ಐಕಾತ್ರ ನಿನ್ನ ಜೊತೆಟ್ಟಿ ಯಾನು ಗುರಿಯನ್ನು ಕಡಪುಡ್ಬೆ ಜಾರು ಮನ್ಪುನೈ ನಿನ್ನ ಒಟ್ಟಿಗೆನೆ ಬರ್ಪೆ ಜಟ್ಟಿ ಅಂಕಲ್ ನಲ್ಪದ ಆಯನ ಲೆತ್ತೊಂದು ಪೋಡು ಆಗ ಬೋಡಪ್ಪನ ಸಲಹೆ ಸೂಚನೆ ಐಕ್ಕು ತುಂಬೆ ಕೊರ್ತೆ ಯಾನು ಆಡೆ ಮುಟ್ಟ ಪೋದು ಆಯನಾತು ಬೇಕ ಕತ್ತಲೆ ಅಪ್ಪನೆ ತುಂಬ ಇಡೇ ಎತ್ತೋಡು ಒಲ್ಲ ಕತ್ತಲೆ ಆತು ಹೋಯ್ತಿರ್ಲಿಂದನ ಬೊಕ್ಕ ತೊಂದರೆ ಅವು ಬೇಗ ಬರಡು ತಾನೆ ಎನ್ನ ಕೈಟುತ್ತನ 10,000 ವರಾಂದ ಗಂಟನು ಜಾರು ಜಟ್ಟಿ ಪಣಪನಾಗಿ ಯಾನು ಕೊರಿಯೆ ಸಮಾಧಾನ ಪಂಡೆ ದಾದ ಮಲ್ಪನೆ ಯಾನು ಓಡೆ ಪೋಡು ಎಂಚ ಬದುಕೊಡು ಒಂಜಲ ಇಂಕ ಅರ್ಥ ಪೂಜಿ ಹಾ ಇಂಚನೆ ಕಣನೀರು ತೆತ್ತಂದು ಪುನಗ ತಿಮ್ಮಣ ಪೂಜಾರಿ ಪಣಪನಾರ ಇಂಕ ತುಯರ ತಿಕ್ಕೇರು ಎನ್ನ ಪರಿಚಯ ಕೇಂಡೇರು ವಿಷಯನು ಅಂತ ಏನು ತಿರುಪಾಯೆ ಇಂಕ ಆಶ್ರಯ ಕೊರಿಯೇರು ನನ್ನ ತೊಂದರೆ ಇದ್ದಿ ಆರೆಲ್ಲಾಳು ಸುಕಟ್ಟು ದಿನದೆಪ್ಪೆ ಕುಂಬುಳಡೆಯ ಕೊಂಬುನರ ಮನಿ ಜಾತಿಯೇ ಕುಂಬುಳಡೆಯ ಕೊಂಬುನರ ಮನಿ ಜಾತಿ ಒಂಬಂದು ಬದು ಕರಗು ದುಂಬು ನನ ಮೂನು ದಾಯಿತ ಸ್ವಾಮಿ ಇರ್ಬಾತೇರ್ನ ಕುಂಬಳಡೆ ಯಾನೋರಿ ಕುಂಬುನರ ಮಾನ್ಯ ಗೋವಿಂದ ಗೋವಿಂದ ಅಂಚಾತ್ತು ಸ್ವಾಮಿ ಎನ್ನ ಪಾತೆರ ಏರ್ಕೇನು ಅಕಲ್ನ ಕುಂಬು ಮಲ್ಪುಣೆ ಹೋಗತ್ತುಂಡ ಆ ಬಾರಿ ಅಡ್ಡೆ ಪೇರಿತ್ತುಂಡು ಪುಳಿ ಬುಂಟಿಯ ಕೊಜಪಂಡು ಅಡೆಗೆ ಬುಡ್ಪುಣತ್ತು ನನ್ನ ಕಡೆ ಒಡು ಬಣ್ಣದ ಆಲೋಚನೆ ಮಾಡ್ತೆ ಬಣ್ಣ ಅಕಲ್ ಜನ ಬೋಯಿರತ್ತ ನನ ಯಾರು ಕೀರ್ತಿ ವರ್ತಿ ಉಳ್ಳಲು ಅಲೆಗೆಲ್ಲೆ ಮದ್ಮೆ ಅಂಡ ಕುಳವರಿ ಅವರ್ಪೆ ಎಂಕ ವಡ್ಡಿ ಆಪುಂಡು I ಕಾದು ದಾದಾಣ ಮಲ್ತದ ಆಲೆನ ಪಿದಾಯಿ ಮಾಡೋಡು ಬಣ್ಣದ ಆಲೋಚನೆ ಮಾಡ್ತದೆ ಆ ದಾ ಬಕದಾಲ ಆಲೋಚನೆ ಮಾಡ್ತದ್ದು ಸೀದಾ ಪೋಪುನು ಪದ್ಮರಾಯರು ಆ ಪದ್ಮರಾಯರೇ ಯಾನೆ ಬಕದಾಲತ್ ಯಾನ್ ಯಾಪಲ ಊರು ತಿರ್ಗರೆ ಹೋಪನೆ ಇನ್ನಿಲ್ಲ ಬೋಯೆ ಆ ರಪ್ಪ ಬತ್ತುಂಡ ದಾದ ವಿಶೇಷ ಉಂಡು ಬಡದತ್ತ ಅಂದಪ್ಪ ಭಾರಿ ವಿಶೇಷ ದಾದೆ ನಮ್ಮ ಪೂತೋಟ ಇಜ್ಜ ಅಡೆ ಮುಟ್ಟ ಪೋಯಿ ಅಡೆ ಮುಟ್ಟ ಪೋದು ತೂಪೇನೆ ದಾದ ತೂಪುನ ದನಿಕಲೆ ಭಾರಿ ವಿಶೇಷ ಭಾರಿ ವಿಶೇಷ ನಮ್ಮ ಭೂತ ಅಂದಪ್ಪ ಭಾರಿ ಪೊರ್ಲದ ಜವಾನಿ ಅವರಿಗೆ ಓಲು ನಮ್ಮ ಭೂತೋಟಡಿಯೇ ದಾನಂಡು ಆಯೆ ಕುಲ್ಲುದು ಬಲೆ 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 ಪಣ್ಪುಣ ಒಂಜಿ ಶಬ್ದಕ್ಕೇನು ನೆಂಕು ದಾದಾ ಬಣ್ಣದ ಬಾರಿ ನಿಲ್ಕದು ನಿಲ್ಕದು ತೂಪೇನೆ ಆಯೆ ಕುಲ್ಲುದು ಬಲೆ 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 ಬಣ್ಣ ಲೆಪ್ಪುನು ಅಂಜನ ಪೋಪುನಗಳು ಬೋಡತ್ತ ಬಣ್ಣದ ತೂಪೇನೆ ದನಿಕಲೆ ಎನ್ನ ಮಿತ್ತು ವಿಶ್ವಾಸ ಉಂಡತ್ತ ಇರಗ ಎನ್ನ ಎಡ್ಡಪ್ಪನ ನಮ್ಮ ಉಗ್ರಾಣಿ ಅತ್ತ ಇನ್ನಡ ವಿಶ್ವಾಸ ಇಜ್ಜಿನ ಬೊಕ್ಕೆ ಸತ್ಯ ಬಣ್ಣಡ ಬಗದ ಆಲತ್ತು ಪೊರ್ಲು ಜವನಿಯ ಎಂಕಲ್ನ ಪೂತೋಟೊಡು ಕುಲ್ಲದೆ ಬಲೆ ಬಲೆ ಬಣ್ಣದ ಲೆಪ್ಪುನ ಏರನ ಬಣ್ಣ ತೋನಗ ಈರ್ನ ತಂಗಡಿ ಕೀರ್ತಿನತ್ತಿಯೇ ಅಡೆ ಪೋದ ಅಕ್ಕಲು ಕೈ ಕೈ ಪತನ್ ತೈ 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 ಮಲ್ಪೋರು ಮಾನಬೋಂಡು ಮರ್ಯಾದೆ ಬೋಂಡು ದಾದ ಮಲ್ಪೋರು ನೀಗಲ ಗೋವಿಂದ ಒಟ್ಟಿ ತಂಗಡಿ ಇಪ್ಪಣೆ ಮಾಡಿದ ಈತ ಪ್ರೀತನ ಸಾಂಖ್ಯೆ ಎನ್ನ ಮರ್ಯಾದೆ ದತ್ತುತ್ತದೆ ಗೋಡೆ ಯಾರು ಬೂಡುಡೈತೆ ಬೂಡುಡ ಇಜ್ಜಂದು ಬಂದಿರತ್ತ ಅಣ್ಣ ನಿನ್ನಡ ಕೇನಂದ್ರೆ ಪೂತೋಟ ಗೊತ್ತಿತ್ತೆ ಬಾಯ ಓರ್ತ್ ನೀನ ಏನ ಕೇನಂದ್ರೆ ಪೊಂಡ ನಿಕ್ಕ ಮನಸ್ಸು ಬತ್ತಲಗ ತಿರುಗೋಲಿ ಬಂದತ್ತ ದಾದಣ್ಣ ಏರದೆ ಎತ್ತರ ಬೂತೋಟಡು ಕೆಲಸ ತಕ್ಲಿತ್ತೀರು ಆತೇನ ಒಟ್ಟು ಬೈನ ನಾಲ್ ಪೊಣ್ಣೊಳಿತ್ತ ಪೊಣ್ಣೊಳಿತ್ತ ಬೊಕೊಂಜ ಆನ್ ಇತ್ತನ ಏರೇ ಏರಣ್ಣ ಏರೋ ಒಂಜ ಆನ ನೋಟು ಕೈ ಕೈ ಪತ್ತು ತೈ ತೈ ನಲ್ತೋ ಇತ್ತಗತ್ತ ಏರೇ ಅಣ್ಣ ನನ ಜನಡ ಮನ ಮುನಿದಿ ಪಾತೆರೋ ಪನಡ ಪನಡಣ ನನ ಜನಡ ಮನ ಮುನಿದಿ ಪಾತೆರೋ ಪನಡಾಗ ನನ ಜಕ ಗತಿ ಜೇರ ಪಲ್ಲ ಕನಟು ಯಾನ ಕಾರ್ಯ ಜಲ್ಗಿ ಸತ್ಯ ಗುಣಮಾನ ಪಣ್ಣನ ಬದುಕು ಪನಡಣ ನಯನಡ ಮನ ಮುನಿದಿ ಪಾತೆರೋ ಪನಡ ಏರೇರ್ಲ ಚಾಡಿದ ಪಾತೆರ ಬಂತು ಎಂಕಿ ಅಪವಾದ ತುಂಬ ಅಂತುಲ್ಲ ನನ್ನ ಕೆಲವು ಸತ್ಯ ಎಂಗ್ಲ ಕಣ್ಣಾರೆ ತೂಯಿನ ದೃಶ್ಯ ಸತ್ಯ ಪುಜ್ಜಿ ಕೆಲವು ಪಾತೆರನ್ನು ಕೆಬೇರೆ ಕೇಂಟ ಅವಲ ಸತ್ಯಾತಿ ಪುಜ್ಜಿಯ ಕಣ್ಣಾರೆ ಕಂಡರು ಪರಾಂಬರಿಸಬೇಕೆಂದು ತೇರಿ ನಕ್ಲು ಪಂತೇರು ನಿನ್ನ ಕಣ್ಣಿಟ ಈ ತೂತು ಯಾನ್ ತಪ್ಪು ಸಾದಿರ ನಡಪ್ರೇನ್ ತೂತು ಎಂಕ್ ಶಿಕ್ಷೆ ಕೊರುಪುನತ್ತು ಏನ ಕಡ್ತು ಕಿರ್ತುಂಡ್ಲ ಎಂಕ್ ಬೇಜಾರೆ ಇಜ್ಜಾಂಡು ದಾಯಣ್ಣ ಇಂಚಿನ ಅಪವಾದ ಎಂಕ್ ತುಂಬಾಪ್ಪ. ಕೀರ್ತಿ ಯಾನ್ ಎನ್ನನು ತಪ್ಪಾದ ಬಾಣು ಎನ್ನಕ್ಕಲು ಎನ್ನಕ್ಕಲು ಬಾಣು ಯಾನಿದ ಮುಡತ್ತಿಗೆ ನಿಕ್ಕಲು ಒರಿಲ ಎನ್ನಕ್ಕಲತ್ತು ಆನಿದಿನ ಪಟ್ಟದ ಮನಕೆನ್ನ ಬಾಳೆ ಮೋಸವಂತೆ ಆಳೋರ್ತಿ ಮೋನೆ ಗುಬ್ಬಿದ ಬಾಯಲು ಈ ದಾನದೆ ಎನ್ನ ಮೂಕುನು ಕೈಲು ಕೈಟ್ಟು ಕನ್ನಡಿ ಕೊರಿಯೋ ಎನ್ನ ಮರ್ಯಾದನ ಕಾಸುಗು ಮಾರನ ಕಾಟು ಸೂಳಯ್ಯ ಎನ್ನ ಕಣ್ಣೆದುರು ತರವಲ್ಲಿ ಬಿದರ್ದ ಪೋಪಣ ಬೋಡಿ ಏ ಸಮಯ ತಿಂಚಿನ ಅಪವಾದನಿಗೆ ತುಂಬಾ ಹೊಡೆದು ಕಾತೊಂದಿತ್ತ ಪಣ್ಣಗೆ ಅವಳು ನಿನ್ನ ಬುದ್ಧಿಲ ಇಂಚಾದ ಪೋಯ್ತಿರ್ನತ್ತ ಅಪ್ಪೇದಂತಿನ ಬಾಲೆ ಯಾನು ನಿನ್ನ ಅಕ್ಕ ಏನನ್ನು ಮೊಕ್ಕೆಡ್ ಸಾಂಕೊಂದಿತ್ತಾಳು ಅಂಚಿನ ಅಕ್ಕಲ ಪಿದಾಯಿ ಪಾಡಿಯ ನಿಕ್ಕ ನಿಕ್ಕೆ ಏನನ್ನ ಪಿದಾಯಿ ಪಾಡೋಡು ಮನಸ್ಸಾಯ್ತಿರ್ನತ್ತ ನಿಕ್ಕ ಗೋಪಾಲಕೃಷ್ಣ ಎಂಚೆ ಬುದ್ಧಿ ಕೊರ್ಪೇನ ಅಂಚನೆ ನಡತ್ರಣ್ಣ ಯಾನ್ ಪಿದಾಯಿ ಪೋಪುಡು ನಿನ್ನ ಮನಸ್ಸು ಸಂತೋಷ ಆಪುಂಡ ಅಯ್ಯನ ಉಂತಾದ್ರೆ ಯಾನ್ ಏರಿಗೆ ಆವಡಣ್ಣ ಪೋಪೆ ಪೋಪೆ ಎನ್ನ ಇಂಚೆ ಒರಿಯ ಎಂಕ ಬಡ ಮೊಕ್ಕ ಮೊಕ್ಕಲೇರ್ಲತ್ತು ಬೇಲಿಗೆ ಪುಳೆಮ್ಮೆ ಪಿಕಾಲ ಬಾಲೆನಲ ಪೆದಿಯ ಬೆಕ್ಕರ್ಪಿನ ಕಾಲ ಕಲ್ಜಿಗೊಡಂಗು ಜೀವನದಾಯೇ ನನದುಂಬೋ ಎನ್ನ ಜೀವನ ಎಂಚಾತ್ ಪೋವುಂದು ಯಾನ್ ಕನ್ನಟ್ಲೆ ಎನ್ನಿ ಜಾಂಡು ಎಂಗ್ ರಕ್ಷಣೆ ಕೊರಡಿತನೆ ನನ್ನಗೆ ಎನ್ನ ಶೀಲತ ಮಿತ್ತು ಸಂಶಯ ಬತ್ತಿ ಬುಕ್ಕ ಯಾನಿ ದಾಯ ಪ್ರಪಂಚದ ಬದುಕು ತುರಿಯೋಡು ಪುಣ್ಣದ ಪುಟ್ನ ಎನ್ನ ಜೀವನ ಮಲ್ಲಿಗೆದ ಪೂವ ಒಂದು ಎನ್ನಿದಿತ್ತೆ ಎನ್ನ ಜೀವನ ಪಾರಿಜಾತದ ಪೂವಾದ ಪೋಂಡು ಇಜ್ಜಿ ಯಾನಿ ಪ್ರಪಂಚದ ಮಿತ್ತು ಬದುಕು ದೊರಿಪುಜ್ಜಿ ತೋಜಿ ನಂಜಿನ ಗುವೆಲು ಲಾಗಿತ್ತೆ ಎನ್ನ ಪ್ರಾಣನೇ ಯಾರು ಕಳೆವಣ್ಪೆ ಏರಿ ದಾಯ ಆತ್ಮಹತ್ಯೆ ಬಿದಾಡಿಯ ನನ್ನ ತಾಯಿ ಒಂದು ತಯಾರು ಪಣ್ಲೆ ನತದಷ್ಟೇ ಪೊಣ್ಣು ಯಾನು ಕುಂಬಳೆ ತರಸು ಪದ್ಮರಾಯನ ತಂಗಡಿ ಕೀರ್ತಿ ಪಣತಿಯನ್ನ ಪುದರು ಏರು ಪಂಡಿ ನಕ್ಲು ಚಾಡಿದ ಪಾತ್ರೆಗೆ ಇಂತ ಅಣ್ಣೆ ಅಪ್ಪೋದನ್ ತುಂಬಾಯಿ ಅಪ್ಪೋದನ್ ತುಂಬ ದಾಯ ಬದುಕೊಡು ಸಯ್ಯಾರ ದುಂಬಾಯಿನಲ್ಲಿ ಯಾರು ಉಂಟು ಯಾನು ವಿಟ್ಲದರಸು ಗುಣವರ್ಮೆ ಬಂಡದು ಈ ಆತ್ಮಹತ್ಯೆ ಮಲ್ಪೊಡ್ಚಿ ನೀ ಕಾಸರ ಏನು ಕೊರ್ಪೆ ಮದಿಮಾಪೆ ಎನ್ನ ಅರಮನೆಟ್ಟು ಪ್ರಾಣಿಯಾದ ಮೇರೆ ಪನ ಪನ ಈ ಚಂಡ ಚಂಡ ಅಂಚನೆ ನಡತಾರೆ ತರನಿಳಿಕೆ ಜೋ ವಿಜಾರಿ ಮರಿಯಾದು ಅರದ ಪದ್ಮನ ಕೊಡದು ಕರಡುಂದು ಆಕಿರಿಂಚ ತರಿಚಾಡಿ ಪಣಿಯರಗು ತಂಪಿಗೆದ ಮಣಿ ಗಂಗನ ರಮನೆಕ್ ಬರುವೆ ಆನಿ ಕುಂಬಳೆ ಸೀಮೆಡೆಯಾನು ಉಗ್ರಾಣಿಯಾದ ಬದುಕನತ್ತು ಬಣ್ಣದ ಆಲೋಚನೆ ಮಾಡ್ತದು ಅಕ್ಕಲ ಮಾಚರಣ ಲಾಭಿದಾಯೊಡೆ ಇತ್ತೆ ಊರ್ತನೆ ಉರಿತನ ಏರು ಆಯೆ ಪದ್ಮರಾಯ ಒರಿ ಐಕಾದು ಆಯನ ಯಾನೆ ಕೆರ್ಪುನತ್ತು ದಾದಾಣ ಮೋಸ ಮಲ್ಪೊಡು ಬಣ್ಣದ ಆಲೋಚನೆ ಮಾಡ್ತದು ಮಣಿಗಂಗೆ ನಡೆಯುತ್ತೆ ದನಿಕಲಯ ಏರಿಯು ಸೊಲ್ಮ ಸಂದಾವೆ ಏರು ಮಾರೇ ಯಾನು ಕುಂಬಳೆ ಸೀಮೆದ ಉಗ್ರಾಣಿ ಕಿರಿಂಚೆ ವಣ ಜನಪುದರು ದಾನಿಡೆ ಬತ್ತ ಭಾರಿ ಕತೆ ಉಂಡು ಸ್ವಾಮಿ ದಾದೆ ಬಕದಾಲತ್ತು ಈರ್ ದುಮ್ಮು ಮೂಲ ಇತ್ತಿನ ರತ್ತತ್ತ ಯಾನು ಬಡಕಾಯಿಡು ಬತ್ತನೆ ಅತ್ತ ಅವಲ ಬಾರ್ಕೂರು ಅವು ಸಂಪೂರ್ಣ ಹೆಂಗ್ ಗೊತ್ತುಂಡು ಸ್ವಾಮಿ ಆಂಡ ಯಾನ್ ಬತ್ತಿನ ದಾಯ ಗೊತ್ತುಂಡ ಈ ರಾಣಿ ಬತ್ತದ ಮೂಲರಾಯನ ಕೆರ್ನಾಗ ಆಯ ಮೂರ್ ಜನ ಜೋಕ್ಲಿತ್ತಾರತ್ತ ಆರ್ನ ಮಗೆ ಪದ್ಮರಾಯ ಪಣ್ಪುನೆ ಅವರಿಗೆ ಕುಂಬಳೆ ಸೀಮೆಡುಳ್ಳಿ ಆಯೆ ಈರ್ನ ಮಿತ್ತು ಕಣ್ಣುಂಡಾಯಗು ಇನಿ ಅಂದಪ್ಪ ಇನಿ ಎತ್ತು ಎಲ್ಲ ಅಂಡ ಈರನ ಕೆರಡು ಪಣ್ಪುನ ಆಲೋಚನೆ ಸೇನೆ ಸಿದ್ಧ ಡೊಳ್ಳುಳ್ಳಿ ಇನಿಯು ಎಲ್ಲ ಇಡೆ ಬರ್ಪೆ ಐಕಾದು ಪಣದು ಪೋಯಿ ಪಣ ಯಾನ ಇಡೆ ಬತ್ತಿನ ಕಿರಿಚ ಓ ಈ ಆಯರ ಕುಂಬಳದೆ ಅಂದು ಆಂಡ ಎನ್ನ ಹಿತೈಷಾದು ಅನ್ನಪ್ಪ ತೆರಿಯಂದ್ರ ಒಂಜಿ ಗುಟ್ಟದ ವಿಚಾರ ತೆರಿಪಾಯ ರಾತ್ರಿ ಇಡೆ ಬತ್ತ ಭಾರಿ ಸಂತೋಷ ಎಂಕ್ ಅಂಚಂದನ ಮೂಲ ವಂಶದ ಒಂಜಿ ಕೊಡಿ ಉಂಡತ್ತ ಆನು ಯಾನು ತೋನ್ವೆ ಯಾನು ಕರ್ಪೆ ಏರಿಯ ಬತ್ತನೆ ನಿನ್ನ ಸಾಮರ್ಥ್ಯ ಏತು ಪಿದಾರ್ಥ ಬತ್ತ ದಂಡ ಬತ್ತಂದು ಉಂತಲ ಮಾರ ಉಂತಲ ಈ ಲಡಾಯಿಡು ಬೀರ್ಸೆ ಮಾಡಿದ ಹೆಂಗ್ ಗೊತ್ತಾಂಡು ಐರವರೇ ಕತ್ತಿನಿ ಅಂತ ತಿರ್ತು ಮಾಡಿ ನನ್ನ ಲಡಾಯಿ ಕೊಡ್ಚಿ ಅಂಚತ್ತೆ ಇತ್ತ ಎಂತ ಸಮಸ್ಯೆ ಬತ್ತ ಎದುರಾಂಡು ದಾಯ ಗೊತ್ತುಂಡ ನಿನ್ನ ಊರ್ದ ಜನನೇ ಎನ್ನಡ ಬರ್ತದೆ ಚಾಡಿ ಬಂದದು ಈ ರೀತಿ ಆ ಲಡಾಯಿಗೆ ಬಿದ್ದಾಡ್ನಿ ಜನ ಏನಂದು ಗೊತ್ತಾಯ್ತ ನಿಕ್ಕರಿ ಉಗ್ರಾಣಿ ಉಲ್ಲೇನಾ ಇಲ್ಲ ಜೀವಾಗ ಜೀವಾಗ ಅರ್ಪಣೆ ಕಿರಿಂಚೇಂದ್ರ ತಾಯನ ಬುದಾರೆ ಸತ್ಯನೇ ಆಯನೇ ಇಡೆ ಬತ್ತಿತ್ತಿ ಬತ್ತಿನೇ ಏನಡ ಪಾತ್ರನು ಬಂಡಿ ಈ ಲಡಾಯಿಗೆ ಬಿದ್ದಾಡ್ದ ಏನಂದ ಲಡಾಯಿಗೆ ಬರ್ಪ ಬಂಡದು ಆ ವಿಚಾರ ತೆರಿದು ಯಾನು ಬತ್ತಿ ನಾನು ತಲ್ತೀನಿ ಎಂಕ್ ಯಾನು ಬೋಡುಂದು ಬತ್ತೀನಿ ಅತ್ತು ಇಂದು ಆಯರ್ದಾದ ಆಯನಂಚಿನ ಪ್ರಮಾದ ಅಪಗಣ ಎನ್ನ ಉಗ್ರಾಣಿ ನಡ ಪಣದಿ ಲಡಾಯಿಗೆ ಬತ್ತ ಅಪಗಣ ಪಗಮಾನಿ ಈ ಅತ್ತು ಎನ್ನ ಉಗ್ರಾಣಿ ಏನು ಕರಿಪೇದ ಬಿಡೋದು ಅಂಗತ್ತ ಉಗ್ರಾಣಿ ಪದ್ಮರಾಯರೇ ವಿಷಯ ಪೂರ ತೆರೆದ ಬತ್ತೆ ಏಪ್ತ ದಿನೋರ್ದಿಂಚ ಏನನ್ನ ಕೆಲವರು ಆಲೋಚನೆ ಮಾಡ್ತದಾಯಿ ಲಡಾಯಿಗಿಂದ ಬತ್ತನ ಎತ್ತಾಯಿ ದಾಯಿಗೆ ಬಿರ ಬತ್ತವನು ಎಂಕ್ ಲೆಕ್ಕಾಚಾರ ಇತ್ತು ನಂಚದು ಪಂಡ ಏನನ್ನ ಕೆರಡು ಮಾಡದತ್ತ ಇಜ್ಜಪ್ಪ ಗೋವಿಂದ ಏರ್ ಬರ ಏನ್ ಬರ್ಪೇನ್ ಬನ್ನಿ ಯಾನತ್ತು ಆರಡು ಬನ್ನಿ ಯಾನೆ ಯಾನೆ ಈ ಎತ್ತ ಅಪ್ಪಗಣ ನೇಡ ಒಂಜತ್ತು ಎರಡತ್ತು ಕೆಲವು ಮತ್ತೆ ಪ್ರಶ್ನೆ ಕೆಲವೊಂದಿಲ್ಲ ಆನಿ ಅಧಿಕಾರ ಅಂತಸ್ತು ಪಣದಿ ಏನನ್ನ ಆಸೆ ಪಾನಿ ಅಂದತ್ತ ಎನ್ನ ಬಾವೆ ಎನ್ನ ತಂಗಡಿಯರ್ಲ ಬೂಡು ಪೋರ ಕಾರಣ ಈ ಅಂದತ್ತ ಅಂದು ದನಿಕ್ಲೆ ಕುಂಬಳ ಸೀಮಡಿ ಯಾನ ಉಗ್ರಾಣಿ ಆದೆ ಬದುಕುನತ್ತ ಬಣ್ಣದ ಯಾನ ಆಲೋಚನೆ ಮಲ್ತೊಂದಿತ್ತೆ ಅಂಚಾದು ಯಾನಲ್ಲ ಒಂಜಿ ಅರಸು ಆವಡು ಬಣ್ಣದ ಈತ ಮಲ್ತಿನ ವಿನಃ ದಾಲದ್ ಜಪ ಎನ್ನೊಟ್ಟಿಗೆ ಇತ್ತೊಂದು ಏನೋ ಅರಸು ಅವರ್ದನ ಒಂಜಿ ಪಾತ್ರ ನಿಕ್ಕೆ ಬಂತೊಲಿ ಅವು ತಂದೆ ಎನ್ನ ತಂಗಡಿಯರ್ಲಿಂದ ಭಾವನೆ ಪಿದಾಯ್ ಪಣ್ಣ ದ್ರೋಹಿ ಈ ಬದುಕಲಿ ಪರವಲ್ಲಿ ಗೋವಿಂದ ಎಂಚಿನ ಒಂದು ಅನಾಹುತ ಮಲ್ತ ಮಾಡಿಯ ಯಾನು ಎನ್ನ ಒಪ್ಪಬುಡ ತಂಗಡೆಲ್ಲ ಪಾತ್ರ ಕೇಳಿದೆ ಈ ಉಗ್ರನಿಯ ಪಾತ್ರ ಕೇಳಿದೆ ಎನ್ನ ಸರ್ವನಾಶನ ಮಲ್ತ ಯಾನ ಪಾಪಿ ಎನ್ನ ಪಾಲಿಗೆ ದೈವ ಸಹಾಯನೇ ಇಜ್ಜಿ ದೇವರೇ ದಾಯಿಂಚೆ ಕೆಲಸ ಮಲ್ಪಯ ಹಾಂಡ ಮಲ್ಲೆತ್ತು ಇನಿ ಅತ್ತನ ಎಲ್ಲ ತಂಗಡಿ ಎನ್ನ ಬಾವೆ ಎನ್ನ ಎನ್ನಾಡೆ ಬರುವೆ ಪಂಪಂಜಿ ಭರವಸೆ ಎಂದು ಆರ್ನ ಖಾರ ಬತ್ತದು ಯಾನ ಮಲ್ತ ತಪ್ಪು ಒತ್ತನು ಅಗಮಟ ಯಾನ ಎಂಚಲ್ಲ ಬದುಕಲು ಮರ್ಕ ಸಂಕೊಡೋಡಾನಿ ಸೂತು ಸೂತುದು ಬಾಲೆ ಸೂರ್ಯೇ ಬತಿ ಬಾಜೇಲು ಬಡವು ತಡಜರೇಗ ಒಂದೇ ತಿರುತು ತಿರುಗದು ಪೂರ್ಯ ಅಯ್ಯೋ ತೆರತ ತೆರ್ಗದು ಪೂರ್ಯ ಅಯ್ಯೋ ಎನ್ನ ಅಪ್ಪಾಜಿ ಮಣಿಯಂಗೆ ಸೆರಮ ನಡೆದಿತ್ತೆಗೆ ಎನ್ನ ಅಮ್ಮಾಜಿ ಪಂಡದು ತೆರಿನಂಚಿನ ವಿಚಾರ ಅಂಚಿ ಮಣಿಗಂಗನ ಕೆರಡು ಸರ್ವನಾಶನ ಚಲಟು ಯಾರು ಪಿದಾಡ್ದು ಬರ್ತೇನೆ ಆಂಡ ನಡತು ನಡತದು ರಡ್ಡಿ ಕಾರು ಈ ನಟ ಮಧ್ಯಾಹ್ನದ ಊರಿ ದೊಂಬುಗನ್ನು ನೆತ್ತಿಯ ಸುಡ್ತನುಂಡ ಅಂದು ತೋಜುನು ಯಾನಂಚ ನಡಪಾಡು ಅಂದ್ ಅಂದ್ ಅಲ್ಪೊಂಜಿ ಸುದೆ ಪರಿತ್ರನುಂಡು ಆ ಸುದೆಟ್ಟು ಬಂಜಿಲಿಕ್ಕೆ ನೀರು ಬರದು ತೋಜುನಂಚಿನ ಆ ಮರತ ಮುಂದೆ ವಿಶ್ರಾಂತಿ ಪಡೆದು ಬುಕ್ಕ ಪೋಪೆ ಬುಕ್ಕ ಪೋಪೆ ಓ ದಾದ ಆಶ್ಚರ್ಯ ಎಂದು ಬೋಂಟೆಗೆ ಯಾನು ಈ ಕಾಡಿಗೆ ಬತ್ತನೆ ಅಮ್ಮಾಜಿರ ಆಶೀರ್ವಾದ ಪಡೆಯೊಂದು ಮೂಲ ಜವನಿ ದಾನೋ ಜೈದೆತ್ತ ತೂಕ ಇಂಬೆರಲೆತ್ತು ವಿಚಾರ ಬೆರನೇ ಕೇಳುಗ ದಾ ಲಕ್ ಲಕ್ ಏರಪ್ಪ ಈ ಈ ಕಾರಣ ಈ ಮಂಜಿ ಇವರಿಗೆ ಇಪ್ಪರ ಕಾರಣದಾನೆ ನಿನ್ನ ಪುದರೆಂಚ ಊರೂರು ಅಪ್ಪೆ ಅಮ್ಮೆ ಇಂಚ ಮಾತಾ ವಿಷಯ ಪೂರ ಎಂಗಡ ಪನ್ಪನ ಆಶ್ಚರ್ಯ ಈ ಕಾಡು ಮರದ ಮೊದಲು ಯಾರು ಅವರಿಗೆ ಜೇತೊಂದು ಇಪ್ಪನಾಗ ಏನನ್ನ ಮತ್ತೆ ಈ ವಿಚಾರ ಮಾಡ್ತಂದಿಲ್ಲ ಅಂದ್ಯಾ ಎಂಕಿತ್ತ ಬೋಡಿಗೆ ನಿನ್ನ ಬಗ್ಗೆ ಏರಂತೇರಿ ಅಂದೆ ಓ ಏರಿ ವಿಟ್ಲ ಸೀಮೆದ ಅರಸುಳ್ನ ಮಗೆ ಯಾನು ಎನ್ನ ಪುದರು ಚಂದ್ರಕಾಂತೆ ಪಂಡದು ಈ ಓಡಿ ಬಿದಡ್ಡೆ ಕಾಡುಗ ಬೋಂಟೆಗಿಂದ ಬತ್ತನೈ ಆ ಪೊತ್ತು ನಾನು ನಿಮ್ಮ ಪತ್ತು ಏ ಆಯ್ತಾ ನಿನ್ನ ಪರಿಚಯ ಬರೋಣ ಕೇಳೋಣ ಆಸೆ ಆಂಡು ಎನ್ನ ಪುದರ್ ಸೂರ್ಯಕಾಂತೆ ಎಂದು ಚಂದ್ರಿಕೆ ಪರಪುರಾರ್ನ ಮಗೆ ಯಾನು ಓಹೋ ಆಂಡ ಎನ್ನ ಅಪ್ಪಾಜಿನ ಮುಲ್ಪನ ಇಪ್ಪನಂಚಿನ ಮಣಿಗಂಗ ಮಣಿಗಂಗೆ ಯಾರು ಸೆರಮ ನಡೆದಿತ್ತೆಗೆ ಆರೇನು ಬುಡುಪ ಒಂದು ಬರೋಣ ಉದ್ದೇಶ ಪಿದಾಡ್ದೆ ಅಂಚೆ ಏನು ಪಿದಾಡ್ನೆ ಇವರಿಗೆ ಪೋಪನ ಸಮ್ಮತಿಯ ಆ ದುಷ್ಟ ಮಣಿಗಂಗನ ಕಿರಿಯ ಒಟ್ಟಿಗೆ ಯಾವ ಬರ್ಪೆ ಅಂಜನಕ್ಕೆ ಸಹಾಯ ಮಾಡ್ಪಾರ ಅಂಜನ ಉಂತಲ್ಪ ಏರಿಯ ಜೋಕ್ಲು ಜೋಕ್ಲೆ ಗೊತ್ತುದರಗುಡ ಒರಿಯಂತೆ ಇರುವರುಳ್ಳರು ಎಲ್ಲ ಪ್ರಾಯದ ಜೋಕುಲು ಕೈಟ್ ಕತ್ತಿಗೆ ಬರ್ತದೆ ಲಡಾಯಿಗೆ ಬರ್ತದೆ ಅಲ್ಲೆತ್ತದುಲ್ಲರತ್ತ ಪ್ರಾಯದ ಪರಬೇಯಾನ ಎನ್ನ ಪ್ರಾಯದಂಚಿನ ಮರ್ಯಾದೆ ಕೊರಚಾರು ಎಡ್ಡೆ ಬಾತೆರಡು ಮನಪೆ ಬತ್ತಿನವು ತಪ್ಪಾಡು ಬಂದದೆ ಕಾರು ಬರ್ತದೆ ಮುಲ್ಪಾರ್ದು ಪೋಯರು ಬದುಕ್ಯಾರು ಇಜ್ಜಿನಡ ಕರ್ತದ ಕೈ ಗೊತ್ತುಂಡ ಉಂತಲೇ ಅಲ್ಪ ವಾ ಕಾರ್ಯನೇ ಅವಡು ಕಾರ್ಯನೇ ಇಜ್ಜಂದ ಕಾರ್ಯ ಪೂಜೆಗೆ ಎನ್ನ ಅಮ್ಮೇರು ಈ ಸೆರೆಮನೆ ದೀತಾಗೆ ಯಾರೇ ಸೂರ್ಯಕಾಂತ ಎಂದು ಚಂದ್ರಿಕೆನ ಮಗೆ ಎನ್ನ ಅಪ್ಪಾಜಿನ ಬಿಡುಪಾಂದು ಹೊರಂದು ಬತ್ತೆ ಏನಿನ ಅಪ್ಪಾಜಿ ಮೂಲು ಕುಂಬಳದಾರಸು ಕೃಷ್ಣವರ್ಮ ಸೆರೆಮನೆ ಉಳ್ಳಾರ ಆರೇನು ಎನ್ನ ಅಪ್ಪಾಜಾರು ಕೃಷ್ಣವರ್ಮನ ಮಗನಾಯಿ ಅಂದು ಎಟ್ಟಾಂಡು ಬಾಲ ಎಟ್ಟಾಂಡು ಆನು ಒರಿಯಾನು ಬಾರ್ದಿತ್ತೆ ಲೆಕ್ಕಾಚಾರ ಬಿತ್ತೆ ನನ್ನ ಮೂಜಿ ಜನ ದಿಕ್ಕಬಾರು ಬಲೆ ದೂಕಲಕ ಚಂದ್ರಕಾಂತ ಸೂರ್ಯಕಾಂತ ಮಣಿಗಂಗನ ಸಾವಾಣು ಎನ್ನ ಅಪ್ಪಾಜಿ ಒಳ್ಳೆಯರು ಬಡದು ನಾಡಿಗ ಬಲ ನಾಡಿಗ ಸೂರ್ಯಚಂದ್ರರೇ ಉದಿತ ಬತ್ತಲೆಕ್ಕ ತೋಜುವಾರು ಪೊರ್ಲುದಕ್ಕು ಜೋಕುಲು ಏರಪ್ಪ ನಿಕಲು ಈ ಕತ್ತಲದ ಕೋಣೆಗೆ ದಾಯ ಬತ್ತಾರೆ ಮಣಿಗಂಗೆ ನಿಕಲೆಲ್ಲ ಬತ್ತದ ಈ ಕೋಣೆಗೆ ಪಾಡಿಯನ ಅತ್ತೆ ಎನ್ನ ಪುದರು ಸೂರ್ಯಕಾಂತ ಎಂದು ಉಂಬೆನ್ನ ಇಷ್ಟೇ ಚಂದ್ರಕಾಂತೆ ಮಾಡಿದು ಈ ಊರಿಗೆ ಬತ್ತ ಈರನ್ನು ಸೆರೆಮನೆ ಹಿಡಿದು ಆ ಮಣಿಗಂಗನ ಸರ್ವನಾಶ ಮತ್ತೆ ಈರನ್ನು ಬಿಡುಗಡೆ ಮತ್ತೆ ಹಾ ಈ ಕೃಷ್ಣ ವರ್ಮನ ಜನ್ಮ ಸಾರ್ಥಕ ಅಂಡಪ್ಪ ಈ ಏರು ಜೋಕುಲು ನಿಕಲು ದಾಯ ಎಂಚ ಸೆರೆ ಬಿಡ್ಪಾಯ ಯಾನು ಈರ್ನ ಚಂದ್ರಿಕೆನ ಮಗೆ ಸೂರ್ಯಕಾಂತಿ ಅವಾಗ ಎನ್ನ ಮಗೆ ಅಂದ್ ಚಂದ್ರಿಕೆ ಉಲ್ಲಾಲ ಉಲ್ಲೆ ಮೂಲುಲ್ಲಾಲ ಓಲುಲ್ಲಾಲ ಮುಲ್ಪ ಬಾರಿ ದೂರ ಒಂಜಿ ಬೇರೆ ಬೇರೆ ಆಶೀರ್ವಾದ ಮಾಡಿದಿಲ್ಲ ಈರನ್ನ ಕಾತೊಂದಿಲ್ಲ ಬಲೆ ಪೋಯ್ತು ಪೋಯಿ ಪೋಯಿ ಪತ್ತರ ಬತ್ತರ ಗಿನಿ ಎನ್ನ ಕುಂಕುಮದ ಜಡುಲ ಬತ್ತರಾಗ ಕತ್ತಲದ ಜೀವನಲ ಮದೆಯಾದ ಈ ದಿನಡು ಸತ್ಯ ಧರ್ಮ ಗೊಬ್ಬಿನದ ಕಂಡು ಸಂತಸಡು ಬಾಲೆ ಸೂರ್ಯನು ಪೆದ್ದುದು ಬತ್ತರ ಅಂದ್ ಅಪ್ಪ ಆ ಮಣಿಗಂಗನ ಲಡಗಲಟ್ಟೆ ಕೆರ್ದು ಅಮ್ಮೇರನ್ನು ಬಿಡ್ಪೋ ಬತ್ತೆ ಅಂದ್ ನೆಮುಲ್ಪ ಸ್ವಾಮಿ ಬತ್ತಾರ ಬತ್ತೆ ಚಂದ್ರಿಕೆ ಕತ್ತಲೆದ ದಿನವಾಂತ ಮದೆಯಾಂಡು ಬೊಳ್ಪುನು ತೂಯಿನ ಸಮಾಧಾನ ಅಂಡು ಎನ್ನ ಪ್ರಯತ್ನಗೂ ದೇವರು ಫಲ ಕೊರಿಯೇರು ಎನ್ನಡದೆ ಈ ಕೆಲಸ ಅಂಡು ಏನ್ ಪಂಪ್ಲೆಕ್ಕೈತಿ ನಮ್ಮ ಮಗೆ ಸೂರ್ಯಕಾಂತಡ್ದಾತು ಕಷ್ಟ ಮಾಂತ ಇನಿ ಬಿಡುಗಡೆ ಅಂಡು ಬೇತೆ ಬೇತೆ ಏನಾಗ್ತದೆ ನಮ್ಮ ಒಂಜಾಯ್ ಬಲೇಂದಲಿತ್ತಂದುಲೆ ಮಾತ ದೇವರ ಕಾರಣಿಕಂದೆ ಪನೋಡಾಪುಂಡು ನಿನ್ನ ಮಾನನು ಈ ನಿನ್ನ ಧರ್ಮನೇ ಒರಿತುಕೊಂಡು ಇನ್ನು ಮಾತಿರಲ್ಲ ನಮ್ಮ ಒಟ್ಟುಗಾಯ ಬಾಲೆ ಅಪ್ಪೆ ನಿನ್ನೊಟ್ಟಿಗೆ ನಿನ್ನದೇ ತರದ ಜವನೆ ಏರ್ ಮಗವು ಎನ್ನ ಇಷ್ಟೇ ಆಗಿರ್ಬೋದು ಚಂದ್ರಕಾಂತೆ ಮಾಡಿದೆ ಬಾಕಿ ಪರಿಚಯ ಆಯನೆ ಮನ್ಪೆ ಚಂದ್ರಕಾಂತೆ ನಿನ್ನ ಪುದರ ಅಂದಮ್ಮ ಯಾನು ವಿಟ್ಲದಾಯೇ ಏನೇ ಮಗಿ ವಿಟ್ಲ ವಿಟ್ಲದ ಅರಸು ಗುಣವರ್ಮರ್ನ ಮಗೆ ಯಾನು ನಿನ್ನ ಅಮ್ಮನ ಪುದರ ಎಂಚಪ್ಪ ಎನ್ನ ಅಮ್ಮನ ಪುದರ ಕೀರ್ತಿ ಬಣ್ಣದು ಕೀರ್ತಿನ ಮಗೆನಾ ಅಂದಿ ಅರಸುಲೆ ಕೀರ್ತಿನ ಮಗೆಗೆ ಅಪಗಂಡ ನಮ್ಮ ಏರದನ್ನ ನಮ್ಮ ತೂತನ ಒಟ್ಟು ಬೋತು ತೂಕ ಏನೋಡ ಬಗನ ಕೀರ್ತಿ ಕನಿಕರಡು ಕೈ ಮುಗಿದು ಕೇನುವರು ಒತ್ತು ಬತ್ತರನೆಗಳು ಈ ದಿನಡೋ ಕರ್ಮ ಭೂಮಿಡ ಪದಕದ ಅಕ್ಕ ಏತ್ ವರ್ಷ ಕರಿತುಕೊಂಡಕ್ಕ ನಿನ್ನಂತು ಅಂತ ಏನು ಈ ಜನ್ಮಡು ನಿನ್ನ ನಾನು ತೂಪೆನ ಜನ ಬಂದ್ಪನ ಸಂಶಯ ಏನಡಿತಂಡು ಯಾನ್ ನಮ್ಮನ ಬತ್ರ ದೇವೇನ ದಯಮಲ್ಲೆ ಅಕ್ಕ ಬಲ್ಲಾನ ಸಂತೋಷ ಒಳ್ಳೆ ತೊಂದಿಪ್ಪುಲ್ಲೆ ಈ ತಂಗಡಿ ನೆನಪು ನನ್ನಲಾ ವರಿತಿನ ತಕ್ಕ ನಿಕ್ ಕೀರ್ತಿ ಅಕ್ಕ ಆನಿದ ಕೀರ್ತಿ ಇನ್ನಿಲ್ಲ ಈ ಆದುಲ್ಲ ವಿಟ್ಲದ ಅರಸನ ಬುಡದಿ ಮನತ್ತಿಗೆ ನಿನ್ನ ಮುಟ್ಟ ಬೈಜಿ ಅರಮನೆತ ಚಾವಡಿಗೆ ಹೊತ್ತನ ಯೋಗ್ಯತೆಲ ಎಂಕಿದ್ದಿ ಪೂನ್ ಬಿಡ್ತು ಕಮ್ಮಿನ ತಿಂದು ಒಂಜಿ ಪಾತ್ರೆ ಪಂಡ ಅಂಚನೆ ಆಯನಮ್ಮ ಒಂಜಿ ಪಾತ್ರೆ ಪಂಡದುತ್ತೆ ನಿನ್ನ ಮೋಣೆ ತೂಪುನ ಭಾಗ್ಯ ತುಂಡ ಒಂಜತ್ತು ಒಂಜಿ ದಿನ ಬರ್ವೆ ಅಂದಕ್ಕ ನೀ ಬತ್ತೆ ತೂಲ ಇಂದು ನಿನ್ನ ಮಗೇನಾ ಇಂಬೇನೆ ನನ್ನ ಮಗೆಕ್ಕ ದಾನ ಮಲ್ಪನು ನಿಕ್ಕೆಂಜ ಕಣ ನಿನ್ನ ಕತ್ತೆಂಜ ಕಣ ಇರ್ತ ಕತ್ತೆಂಡ ಎನ್ನ ಬಾಳುವಲ್ಲ ಅಂಚನೆ ಅಂಡಕ್ಕ ಏರು ಪಂಡನ ಚಾಡಿದ ಪಾತ್ರೆಗೆ ಎಂಟು ಅಣ್ಣೆ ನನ್ನ ಬುಡುದು ಪಿದಾಯಿ ಪಾಡಿಯೇ ಸೈಕಾನ್ ದುಮ್ಮಾಯಿನ ಪುರ್ತುಡು ಬಿಟ್ಲದ ಅರಸಲು ರಕ್ಷಣೆ ಕೊರಿಯರು ಆರ್ನ ಕೈ ಬತ್ತದು ಬಿಟ್ಲದ ಬುಡು ಪೊಗ್ಗೆ ಇಂಬೆ ನನ್ನ ಮಗೆ ಅಪ್ಪ ಅಂಚನೆ ಇನಿ ಕಾರಣ ನಮ್ಮ ಕಷ್ಟ ಮಾತ ಕರೀದು ಇನ್ನು ನಮ್ಮ ಸುಖದ ಸುಖದ ದಿನಕ್ಕೆ ಬತ್ತ ಅಂಡೆ ಸಂತೋಷ ಅಂದತೆ ಅಂದ ಮಗ ನಿನ್ನ ಚಿಕ್ಕಮ್ಮನ ಮಿತ್ತೊಂಜಿ ಅಪವಾದ ಬೈದನತ್ತೆಯ ದೊಡ್ಡಮ್ಮ ಚಿಕ್ಕಮ್ಮ ಇಕ್ಕಲ ಜೀವನ ಗಣ್ಯ ಮಲ್ತನಾಯೇ ಆ ದುಷ್ಟೆ ಪದ್ಮರಾಯ ಎಂಕಲ ಮಾಮಾಜಿ ಅಂಚಿತ್ನಾಯೇ ಈ ಲೋಕಡು ಬದುಕದೊರೆಯವಲ್ಲಿ ಇತ್ತನೆ ಆ ಕುಂಬ್ಳೆನ ಸೇರ್ದು ಆ ದುಷ್ಟನ ತರೆ ಕರ್ತದು ಎಂಕಲ ಹಕ್ಕದ ಪಟ್ಟನ ಎಂಕಲ ಸ್ವಾಧೀನ ಮಲ್ಪ ಎಂಕ ಇರುವೆಗಳ ಆಶೀರ್ವಾದ ಕೀರ್ಚಂದ್ರಿಗೆ ಜೋಕ್ಲು ಈ ಮಾತ್ರ ಶಿಕ್ಷೆ ಗೌರವ ಮತ್ತೆ ಏತ್ರಲ್ಲ ಮತ ಕಷ್ಟನುಗಳದೆ ಈಡಗು ಬತ್ತರ ಬರಗೀರ್ತಿ ಜನರಿಗೆ ಮತಿ ಬಾಬದ ಬಲಡು ಜೀ ದಿನ ಇಂಚಿಗದಿಯಂಡೆ ದೇರ್ತದೆ ಅಣ್ಣ ಪಂಡದು ಪ್ರೀತಿ ಡಪ್ಪಣ ಕೊರ್ಲ ಸೈಯರೆ ಕೀರ್ತಿ ಚಂದ್ರಿಕೆ ಕೀರ್ತಿ ಚಂದ್ರಿಕೆ ಪಂಡದಲ ನಟ್ವೆ ಚಂದ್ರಿಕೆ ಕೀರ್ತಿ ಇನಿ ಕಾಣ್ಲ ಬತ್ತಾರ ನಿಖಿಲ್ ಏಪ ಬರುವರ ಪಡೆದಿಗ್ಲ ಸಾಧನೆ ತಗೊಂಡಿತ್ತೆ ಅವನ ಇನಿಯನ್ನ ಬತ್ತಾರತ್ತ ಬತ್ತನಗಳ ಜೀವನ ಹೊರಿತಾರೆ ನಿಖಿಲ ಜೋಕ್ಲು ಬತ್ತರ ಬಡ ಸಂತೋಷ ಆಣೇಕ್ ಆಂಡೋಲನ ಬತ್ತೆ ದಾಯಿ ಯಾನಗಳ ಕೆರಿಯರತ್ತಪ್ಪೆ ಎನ್ನ ತರನ ಕೊರಿಯರಾದ ಬತ್ತೆ ಆನ ಬತ್ತರತ್ತ ಬತ್ತನಗಳ ಜೀವ ಹೊರಿತಾರೆ ದಾಯಿಗಪ್ಪೆ ಯಾನ ಬದುಕೊಡು ನಿಖಲಿಗೆ ಆರು ನಿಜ ಕಣ್ಣೀರ್ದ ಉಪ್ಪು ನುಪಾಯನ ಯಾರು ಬದುಕಿದಿ ಪರವಲ್ಲಿ ಎನ್ನ ಸಯ್ಯರಾದ ಬಿಡ್ಲಿ ನೀನು ಕೆರ್ಪಾಸು ವಾ ಪುಣ್ಯ ನೀ ಕಟ್ಟೋಣಿಯರ ಉಂಡಣ್ಣ ನರಮನಿ ಸಯ್ಯರ ಪ್ರಯತ್ನ ಮಲ್ಪೆರ ಬಲ್ಲಿ ಬದುಕೆರ ಕಲ್ಪೊಡಿಗೆ ತಾನು ಪ್ರಮಾದ ಆನಿ ನಡತ್ತಂದು ಆಂಡ ನರಮಾನಿ ಬದಲಾವಣೆ ಆಪೆ ಪಂಪನಿಕ್ ನಿನ್ನ ಜೀವನನೇ ಸಾಕ್ಷ್ಯ ಸತ್ಯಪ್ಪೆ ಆನಿ ಎರಡ ಬಗೆ ಇತ್ತಂದು ಇನಿ ಬತ್ತಾರಾಂದ ಲೆತ್ತಂದುಲ್ಲತ್ತ ಅಣ್ಣ ಎಂಗ್ ಕೊಂಜ ಆಸೆ ಉಂಡಣ್ಣ ದಾದಪ್ಪೆ ನಮ್ಮ ದುಂಬೆಂಚ ಕುಂಬ್ಳಿಡುತ್ತ ನಂಚನೆ ಪೊರ್ಲುಡು ಬೋಡು ಒಂದು ಆವಡಪ್ಪೆ ಆಸೆ ಎಂಕಲೆತ್ತಂದು ಪಂಡಿ ಕೊರ್ನ ಪಾತ್ರ ಕಟ್ಟುಕೊರ್ನ ಬುತ್ತಿ ಅವು ಕಡೆಮುಟ ಎತ್ತುಂಜಿ ಪಂಪನಿಗೆ ಎನ್ನ ಜೀವನನೇ ಸಾಕ್ಷಿ ಆದುಕೊಂಡು ಅಪಾಡ ಕೀರ್ತಿ ಚಂದ್ರಿಕೆ ಪಂಪನ ಈ ಪುಣ್ಯ ಕಥೆನು ಕಥೆ ನಮ್ಮ ಈ ಬಾಳೆ ಬೆಳಗಂಡು ನಮ್ಮ ಬದುಕಿಗೆ ಬತ್ತನಂಚನ ಈ ಧೂಮಕ್ಕೆ ಮಾಯ ಆದುಕೊಂಡು ಅಪಗಂಡ ಈ ಕಥೆನ ಏರು ಕೇಳುವರ ಏರು ಕೇಳವರ ಏರು ತೂಪೇರ ಏರು ತೂಪೇರ ಕಲೆಗೆ ಮತ್ತ ನಮ್ಮ ನಮ್ಮದು ಮತ್ತ ಗೋಪಾಲಕೃಷ್ಣ ದೇವರು ಅನುಗ್ರಹ ಮನೆಗೆ ಕಥೆಕ್ಕೆ ಮಂಗಳವಾದ. ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ವರ ಕಣ್ವನಿಗೆ ಒಲಿದವಗೆ ವರ ಕಣಿಪುರದಲ್ಲಿ ನಿಂತವಗೆ ಅರಸನ ವಂಶ ವೃಕ್ಷವ ಬೆಳಗಿದ ವರ ಸಂತಾನ ಗೋಪಾಲ ಕೃಷ್ಣಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ.